ಮಾತೋರಿಗ್ಲ ಸೊಲ್ಮೆಲು ನಮ್ಮ ತುಳುವೆರು ನಮ್ಮ ಅಪ್ಪೆಬಾ ನಮ್ಮ ಸಂಸ್ಕೃತಿ ಆಚಾರ ಅವೇತೋ ಉಂಡು ಕಲ್ತಿನಾತ್ ನನಲಾತ್ ಕಲ್ಪೆರ ತಿಕ್ಕುನಂಚಿನ ಸಂಪ್ರದಾಯ ನಮ್ಮ ಸಂಸ್ಕೃತಿದ ತಿರ್ಲು ಈ ಸಿರಿಬೂಡು ಅವೇ ನಮ್ಮ ಪುರ್ಲ ತುಳುವ ನಾಡಂದು ಪನುಂದು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲಿನ ಸೇರಿಗಿಡು ಇನಿ ಗೇನ್ ಲಭದ ಪರಪು ಎಗ್ಗೆ 129 ನಮ್ಮ ಉಲ್ಲ ಇನಿತ ಈ ಎಗ್ಗೆಡು ಕುಡುಪು ಉದಿಪು ಬುಲೆಚ್ಚಿಲ್ದ ನಿತ್ತೊಂಜಿ ಬಲ್ಪು ಈ ವಿಷಯದ ಬಗೆಟ್ ನನಲಾತ್ ವಿಚಾರಲಿನ ತೆರಿಯ ನೆಲೆ ಬಾರಿ ಉಲ್ಲಾಸ ಉಮೇದದು ಕೆಬಿಕೊಂಡೆ ಮಲ್ತೊಂದು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದ ದಿನ್ನೆರು ಗಣ್ಯರು ವಿದ್ವಾಂಸರು ಗುರು ಹಿರಿಯರು ಪಾಸಾಡಿಲು ನಿಕ್ಲೇನು ಮಾತೆರೆನ್ಲ ಈ ಪೊರ್ಲ ಲೇಸುಗು ಮೋಕೆಡು ಎದುಕನುನಂಚಿನ ಅಮೃತ ಗಳಿಗೆ ಮೂಡಿದು ಬೈದಂಡು ಇನಿತ ಈ ಮನ್ನೆ ಒಲಗಾತಿನಾರು ಗೋಕರ್ಣಾಥೇಶ್ವರ ಕಾಲೇಜಿದ ಅಸೋಸಿಯೇಟ್ ಪ್ರೊಫೆಸರ್ ಆದಿಪ್ಪುನ ಡಾಕ್ಟರ್ ಉಮ್ಮಪ್ಪ ಪೂಜಾರಿ ಪಿ ಸರ್ ಈರೇನು ಈ ಪೊರ್ಲ ಲೇಸುಗು ಮೂಕಿಡು ಎದುಕೊನೊಂದಿಲ್ಲ ಇನಿತ ಗೇನದ ಪೊಲಬು ಕೊಡ್ದು ಲೇಸದ ರಂಗನ ಎಚ್ಚಮಲ್ ಪೆರವುಲ್ಲಿರು ದೇವಸ್ಥಾನದ ಶಿಲ್ಪಿಲಾದಿಪ್ಪುನ ಶ್ರೀ ಕೃಷ್ಣರಾಜ ತಂತ್ರಿಲ್ ಇರೇನು ಈ ಐಸಿರದ ಲೇಸುಗು ಅತಿ ಪಿರಿತಿಡು ಎದುಕೊನೊಂದಿಲ್ಲ ಈ ಲೇಸ್ ಅಲ್ಲಿನೆರೆ ಜಾಗ ಒಲಗಾತಿನಾರು ಬುಕ್ಕ ವಕೀಲರಾದಿಪ್ಪುನ ಶ್ರೀ ರಾಘವೇಂದ್ರ ರಾವ್ ಕುಡ್ಲ ಇರೇನು ಈ ಪೊರ್ಲ ಲೇಸುಗು ಮೂಕಿಡು ಎದುಕೊನೊಂದಿಲ್ಲ ನಮಸ್ಕಾರ ಅಂಜನೆ ಲೇಸ್ ಮಾನಾದಿಗಿದ ಬಿನ್ನೆರಾದ ಪಾಲ್ ಪಡಿತೀರು ಹೂಸ್ಪೈ ಇಂದ ಉದ್ಯಮ ಕಿರಣ್ ಪ್ರಸಾದ್ ರೈಕುಲು ಇರಿನ ಈ ಲೇಸುಗು ಮೂಕಿಡು ಎದುಕೊನೊಂದಿಲ್ಲ ಅಂಚನೆ ಗೇನ ಪೊಲಬುದ ಪರಪು ಎಗೆದ ಮಾಮಲ್ಲ ಬೆನ್ಪಾಟಿಗೆದ ಮಾನಿ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಬುಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂ ಸರ್ ಇರೆಲ್ಲ ಈ ಲೇಸ್ಗೆ ಉಡುಡಲರ್ತು ಎದ್ಕೊನೊಂದಿಲ್ಲ ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರಾದ ಬೇಲೆ ಬೆಂಪಿನ ಶ್ರೀಮತಿ ವೇದಸ್ಮಿತ ಶ್ರೀ ಪ್ರಸಾದ್ ಅಂಚನ್ ಬುಕ್ಕ ಮಾತ ಉಪನ್ಯಾಸಕರೆಲ್ಲ ಈ ಪುರ್ಲ ಲೇಸ್ಗೆ ಉಡಲ ಮೊಕ್ಕಿರ್ದು ಎದ್ಕೊನೊಂದಿಲ್ಲ ಅಂಚನೆ ನಮ್ಮ ಕಾರ್ಯಕ್ರಮಗೂ ಸೇರ್ದಿನ ನಮ್ಮ ಮಾತ ಪಾಸಾಡಿಲೆಲ್ಲ ಬಂಧು ಮಿತ್ರರೆಲ್ಲ ಮೋಕಿಡು ಎದುಕೊನೊಂದಲ್ಲ ಕಾರ್ಯಕ್ರಮದ ದುಂಬುದ ಪಜ್ಜೆಗ್ ಕಾರದೀಪಿನ ಪೊರ್ತು ತುಳು ಅಪ್ಪೆನ ಮಣ್ಣಗ್ ರಂಗ ಕೊನೈದಿನ ಅವೇತೋ ಪೊರ್ಲು ಪೊಲಿಕೆದ ಕಟ್ಟುಕಟ್ಟೆಲೆಲ್ಲು ಇನಿಕ್ಕಲ ಜೀವಂತ ಆದುಂಡು ತಾರೆ ಬುಲೆದು ನೀರಿಗ್ ನೀರು ಕುಡ್ದು ಕಂಗು ಬುಲೆದು ತಿಂಗಾರನು ನಾಗದೇವಿರಿಗ್ ಅರ್ಪಣೆ ಅಲ್ಪಿನಕ್ಲು ನಮ್ಮ ತಾನು ಪರಪಿ ಮಣ್ಣದ ಮಿತ್ತು ಬದುಕುನ ತುಳುವೆರೆನು ಏಪಲ ರಚನೆ ಮಲ್ಪುನ ನಾಗನ ಆರಾಧನೆ ತುಳುನಾಡು ಇತ್ತೆಗ್ಲ ನಡತೊಂದುಂಡು ನಾಗನ ಆರಾಧನೆಗ್ ಪುಗಾರ್ತೆ ಪಡೆಯಿನ ಕ್ಷೇತ್ರ ಒಂದು ಕೇನುನಾಂಡ ಅವು ಕುಡುಪು ಕ್ಷೇತ್ರ ಕುಡ್ಲಾರ್ತು 10 ಕಿಲೋಮೀಟರ್ ದೂರ ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನದ ಬಗ್ಗೆ ಸುಮಾರು ವಿಚಾರಲಿನ ನಮಕ್ ತೆರಿಪಾಯರು ಉಳ್ಳೇರು ಇನಿತ ಗೇನದ ಮಾನಿ ಶ್ರೀ ಕೃಷ್ಣರಾಜ ತಂತ್ರಿಲು ನರಸಿಂಹ ತಂತ್ರಿಲ ಮಗೆ ಆಯ್ನ ಶ್ರೀ ಕೃಷ್ಣರಾಜ ತಂತ್ರಿಲು ಸಂಸ್ಕೃತ ವೇದಾಂತುಡು ವಿದ್ವತ್ತನ್ನು ಪಡೆತಿನಾರು ಅಂಚನೆ ವಾಸ್ತುಶಿಲ್ಪ ಅಧ್ಯಯನ ಮಲ್ತದು ಇತ್ತೆ ದೇವಸ್ಥಾನ ಬಾರಿ ಪೊರ್ಲುಡು ವಾಸ್ತುಶಿಲ್ಪಡು ಮೆರೆತಣಂದು ಪಂಡ ಐಕ್ ಕಾರಣ ಕೃಷ್ಣರಾಜ ತಂತ್ರಿಲು ಪಂಡ್ರೆ ನಮಕೊಂಜಿ ಪೆರ್ಮೆ ಆಪುಂಡು ಇತ್ತೆ ಕುಡುಪು ಉದಿಪು ಬುಲೆಚ್ಚಿಲ್ದ ಮಿತ್ತೊಂಜಿ ಬಲ್ಪು ಈ ವಿಷಯದ ಬಗೆಟ್ ಗೇನದ ಪೊಲಬು ಕೊಡ್ದು ಕೆಬಿಕೊಂಡೆ ಮಲ್ತೊಂದು ಅಂಗಲಾಪುಡು ಕೊಲ್ದಿನ ಮಾತಿರ್ನ ಕೆಬಿನ ಇರ್ಮೆನೆ ಮಲ್ಪೆರ ಉಲ್ಲಿರು ಶ್ರೀ ಕೃಷ್ಣರಾಜ ತಂತ್ರಿಲ್ ಇತ್ತೆ ಮೇರೆನ ಗೇನದ ಸೊರಕು ಕೆಬಿಯಾಕ ಸುರುಕಾದ ಆರಾಧ್ಯ ದೇವರ ಅಂಜಿತನ ಕುಡುಪು ಸುಬ್ರಾಯ ದೇವರನ್ನು ವಂದನೆ ಮಲ್ತೊಂದು ಇಂಗಿತ ಒಂಜಿ ವಿಶೇಷ ಕಾರ್ಯಕ್ರಮ ನೆಟ್ ಸುರ್ಕಾರದಾಲಪನಂಜಿತನ ತುಂಬಾಕು ಪೂಜಾರ್ಲೇಕ್ಲ ಎನ್ನ ವಂದನೆರು ಅಂಜನೆ ಮಲ್ಲ ಬಿನ್ನೆರಾದ ಪುಣಂಚಿತನ ವಕೀಲರ ರಾಘವೇಂದ್ರ ರಾಯರಿಕ್ಲ ಎನ್ನ ಸೊಲ್ಮೆಲು ಅಂಜನೆ ಮಾನಗಾದಿಗದ ಬಿನ್ನೆರಾದ ಪುಣಂಚಿತನ ಕಿರಣ್ ಪ್ರಸಾದ್ ರೈಕುಲೆಗ್ಲ ಎನ್ನ ಆತ್ಮೀಯ ವಂದನೆರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಈ 4 ಸಂಸ್ಥೆದ ಸೇರಿಗಿಡಾಪುರ ಜೊತೆ ವಿಶೇಷವಾಗಿ ಕಾರ್ಯಕ್ರಮ ನೆತ್ತ ಬಗ್ಗೆ ಕೇಳಿರ್ತಿರ್ಲ ಎಷ್ಟೊಂಜಿ ಪಾಲು ಪಡಪಿನ
ಒಂಜಿ ಸಂದರ್ಭ ಇನ್ನಕ್ಕೆ ಕೂರ್ದು ಹೋಯ್ತಲ್ಲ ಅದಕ್ಕೋಸ್ಕರ ಮಾತೆರೆಕ್ಲ ಎನ್ನ ಕೂಡನ್ ಸರ್ಚಿ ವಂದನೆಗಳನ್ನು ಸಲ್ಲಿಸಾವಂದಿಲ್ಲ ಯಾನ ಸುರುಕು ಪಂಡ್ಲಕನೆ ಕುಡುಪುಡು ವಾ ದೇವರಿಗೆ ಏನಂದಾಗ ನಮ್ಮ ತುಳಿ ಬೇಡ್ಕೊಂಡು ಸುಬ್ರಾಯ ದೇವರಿಂದ ಮುರಾನಿ ಮುಟ್ಟಲ್ಲ ಇಂಜಿಪ ಮುಟ್ಟಲ್ಲ ಮಾತೆರೆಗ್ಲ ಸುಬ್ರಾಯ ದೇವರೇ ಅವೊಂಜಿ ಆತ್ಮೀಯತೆ ಭಕ್ತಿ ಗೌರವ ಭಯ ಒಂದು ಪೂರ ಮಿಶ್ರಿತವಾಗಿನ ಒಂದು ಶಬ್ದ ಸುಬ್ರಾಯ ದೇವರಿಂದ ನಾಗದೇವರಿಗೆ ಪರ್ಯಾಯ ಪದಾದ ಅದನ್ನು ತುಳುಕು ಉಪಯೋಗ ಮಾಡ್ತಾರೆ ನಾಗದೇವರನ್ನ ಆರಾಧನೆಗೆ ಇತ್ತಿನ ವಿಶೇಷವಾಗಿ ಒಂದು ಜಾಗ ಒಂದು ಮಾತೆರ್ಲ ಭಯಭಕ್ತಿ ಕೂತಿನ ಒಂದು ಕ್ಷೇತ್ರ ಶ್ರೀ ಕ್ಷೇತ್ರ ಕುಡುಪು ಕುಡುಪು ಊರಿನ ತೋನಂದಾಗ ಭೌಗೋಳಿಕವಾದ ಎಲ್ಲಿ ಊರು ಮಲ್ಲ ಊರತ್ತು ನಾಲ್ಕು ಸುತ್ತಲ ಗುಡ್ಡೆ ಕಾಡು ಪೂರ ಇತ್ತು ಒಂದು ತಗ್ಗುಡುಪು ಚಿತ್ರ ಒಂದು ಪ್ರದೇಶ ಹೆಚ್ಚಿಗೆ ಕ್ಲಿಯರ್ ಬಂದಾಗ ಮಸ್ತ್ ಜನಸಂಖ್ಯೆ ಲಗ್ಗಿ ಬೇತೆ ಬೇತೆ ರೀತಿಯ ಉದ್ಯಮ ಬೇತೆ ಬೇತೆ ರೀತಿಯ ಕಟ್ಟಡಗಳು ಇದ್ದಂದೆ ಇನಿಗಿಲ ಒಂದೇ ರೀತಿಯ ಪ್ರಕೃತಿದ ಮಧ್ಯಡುಪು ಚಿತ್ರ ಊರು ಬಂದಾಗ ಉಡುಪುದ ಊರೊಂದು ಕಣಿಯರ ಸಪ ಉಂಟು ಇನ್ನಿದು ದಿನಮಾನದು ಮಂಗಳೂರು ಮಹಾನಗರ ಪಾಲಿಕೆದ ನಲುಕು ಬತ್ತಂದಲ್ಲ ಒಂಜಿ ಹಳ್ಳಿದ ಪ್ರಕೃತಿದ ಸೊಬಗು ನಲ್ಲ ಒರಿದುಂಡು ಅವು ಎಂಕಲ್ಲ ಕುಡುಪದಾಕಲ್ಲ ಒಂದು ಸೌಭಾಗ್ಯ ಅನ್ಕೊಳದು ಇಡೀ ಕುಡುಪುದ ಊರುಡು ಎಂಚಿನ ಒಂದು ಕೇಳಂದಾಗ ಮಾತೆರೆಕಲ ಗಮನಡು ಬರ್ತಿನ ಒಂಜೆ ವಿಷಯ ಬಂದಾಗ ಕುಡುಪು ಅನಂತ ಪದ್ಮನಾಭ ದೇವಸ್ಥಾನ ಬಹಳ ಪ್ರಾಚೀನವಾಂಚಿತರ ದೇವಸ್ಥಾನ ಕುಡುಪು ಒಂದು ಊರಿಗೆ ಬುಧರ್ ಬರಿಯಲ್ಲ ದೇವಸ್ಥಾನನೇ ಕಾರಣ ಅಂತ ಒಂಜಿ ಪ್ರಾಚರ ಹಿರಿಯಾಕಲು ಪಣಂದಿದ್ದೇವೆ ಕ್ಷೇತ್ರ ಪುರಾಣಲ ಅಂಜನೆ ಉಂಟು ಮಾತಾ ಕ್ಷೇತ್ರ ಲೆಕ್ಕಲ ಮಾತಾ ದೇವಸ್ಥಾನ ಲೆಕ್ಕಲ ಒಂಜಿ ಪೌರಾಣಿಕ ಹಿಲ್ಲಲೆ ಐಕಾಯನ ಕಥೆಗಳು ನಂಬಳಿಕೆಲು ಪೂರ ಉಪ್ಪುಂಡು ಅಂಚನೆ ಕುಡುಪು ದೇವಸ್ಥಾನಗಳ ಒಂಜಿ ನಂಬಳಿಕೆ ಒಂದು ಕಥೆ ಪೂರ ಉಂಟು ಒಂದು ಬಹಳ ಪ್ರಾಚೀನ ದೇವಸ್ಥಾನ ಕೃತಯುಗ ಅಂದ್ ಪೊಣ್ಣಗ ಒಂದು ಪಂಪೇರು ಕೃತಯುಗದ ಆತಿನ ದೇವಸ್ಥಾನ ಉಂಟು ಪಂಡಂದಾಂಡ ಕೃತಯುಗತ್ತು ಕೇದಾರ ಭಟ್ಟೆ ಅಂದ್ರೆ ಒಂಜಿ ಬ್ರಾಹ್ಮಣ ದಂಪತಿ ಜೋಕುಲಿಂಚಂತೆ ಈ ಕದಳಿಯವನಟು ತಿರ್ಗಾಡಂದುಪ್ಪೇರು ಆ ತಿರ್ಗಾಡಂದುಪ್ಪುನಂಚಿನ ಸಂದರ್ಭಗಳು ಕುಡುಪು ದೇವಸ್ಥಾನದ ಬರಿಟಿಪ್ಪು ಒಂದು ಸರೋವರ ಉಂಟು ಇತ್ತ ಅಪ ಕುಡುಪು ದೇವಸ್ಥಾನ ಇತ್ತಿಜಿ ದೇವಸ್ಥಾನದ ಬರಿಟಿ ಇತ್ತನ ಸರೋವರ ಅಪಗಳಿತ್ತಿನ ಐಕ ಭದ್ರಾ ಸರಸ್ವತಿ ತೀರ್ಥ ಅನ್ಪುದ ಐದು ತೀರ್ಥ ಸ್ನಾನ ಮಲ್ತದ ಉಪ್ಪುನಂಚಿತನ ಕೊಡ್ತುಡು ಅಕಲೆಗೆ ಒಂದು ಋಷಿಕುಲ ದರ್ಶನ ಆಗ್ತದೆ ಋಷ್ಯಶೃಂಗ ಋಷಿಕುಲು ಉಂಟು ಋಷ್ಯಶೃಂಗ ಋಷಿಕುಲು ಒಂದು ಬೇತೆ ಬೇತೆ ಸಂದರ್ಭಗಳು ಆರ್ನ ಬುಡಾರಿಕೆ ಉಂಟು ಒಂಜಿ ವಿಶಿಷ್ಟವಾಗಿನ ಒಂದು ತಪಸ್ವಿ ಯಾರು ಆರು ಹೋಯಿನವಳು ಇತ್ತಿನವಳು ಆರ್ನ ಪ್ರಭಾವ ಇತ್ತಿನವಳು ಜಲಕ್ಷಾಮ ಬರ್ತದೆ ಜಲ ಸಮೃದ್ಧಿ ಆಗುವುದು ಅಂತ ಒಂದು ನಂಬಳಿಕೆ ಉಂಟು ಅಂಚಿನ ಋಷ್ಯಶೃಂಗ ಋಷಿಕುಲು ಆ ಕೇದಾರ ಬೆಟ್ಟ ದಂಪತಿಗಳಿಗೆ ದರ್ಶನ ಆದ್ರೆ ಆರು ಕೇದಾರ ಬೆಟ್ಟ ಬಂತಿನ ದಂಪತಿಗಳಿಗೆ ಜೋಕುಲಾಯನಗೋಸ್ಕರ ಸುಬ್ರಹ್ಮಣ್ಯ ದೇವರನ್ನ ಒಂದು ಮಂತ್ರೋಪದೇಶ ಕೊಡ್ತೇವೆ ಆ ಮಂತ್ರವನ್ನು ಪತ್ತೊಂದು ಆ ದಂಪತಿಗಳು ಕೆರೆತ ದಿನಾಲ ಮುಗಿಯೋದು ಆ ಕೆರೆತ ದಂಡೆಗೊಂಡು ಸುಬ್ರಹ್ಮಣ್ಯ ಸುಬ್ರಾಯ ದೇವರನ್ನು ತಪಸ್ಸು ಮಾಡ್ತೇವೆ ಕಡೆಗೆ ಸುಬ್ರಹ್ಮಣ್ಯ ದೇವರು ಅವರಿಗೆ ಪ್ರತ್ಯಕ್ಷ ಆದ್ಕೊಂಡ್ತೇವೆ ನಿಕ್ ಸಂತಾನ ಭಾಗ್ಯದ ಜವಾದು ಇಜ್ಜಿ ಈ ಮೋಕ್ಷ ಓಪನಾಯಿ ಸಾಂಸಾರಿಕವಾಗಿ ಒವೇ ಒಂಜಿ ನಿರ್ಬಂಧ ನಿಕ್ಕಿಜ್ಜಿ 17 ಧಾರ್ಮಿಕ ಸಂತಾನ ಇಜ್ಜಿ ಆಂಡಲ ಇಂದ ಸಂತಾನ ಬೋಡಕ್ಕೆ ಸುಬ್ರಹ್ಮಣ್ಯ ದೇವರು ಎಂಕಲೇ ಜೋಕುಲಾದ ಪುಟ್ಟು ಅಂದ್ಕೊಂಡು ತಥಾಸ್ತು ಬಂದು ಅವರ ಅಂತರ್ಧಾನ ಆತೇರಿ ಐದು ಪಕ್ಕ ಕಾಲಾಂತರಡು ಆ ಕೇದಾರ ಬೆಟ್ಟದ ಬುಡದಿ ವಂಜನಾಲಾಪಲು ಆದ ಹೊರತುಗು ವಂಜನಾಲಾದ ಉಪ್ಪನಗ ಒಂಜಿ ಉಚ್ಚು ಐತ ಕಿನ್ನೀರು ನೋಟು ಉಪ್ಪುನಂಚಿತ್ರ ಒಂದು ಸನ್ನಿವೇಶನ ತೂಕಲು ತೂಡಾನಗ ಆ ಕುಂಜು ಒಂಜಿ ಮನಸ್ಸುಗ ಆಚಾಪುನು ಆ ಉಚ್ಚು ಕಾಂಡಲ ಒಂಜಿ ಜೋಕುಲಾತಿನ ಸಂದರ್ಭ ಒದಗಲು ಬೈದುಂಡು ಎಂಗೆ ನಲ್ಲ ಜೋಕುಲಾತಿ ಬಾಲ ಪುಟದ ಜೀತು ಪಟ್ಟು ವ್ಯತೆದಾದ ಐದು ಪಕ್ಕ ಕಾಲಾಂತರ ಆದ ಅವಳು ಗರ್ಭವತಿ ಆದ 9 ತಿಂಗಳು ಬರೆದು ಪೆದನಗ ಮೂಜಿ ಮೊಟ್ಟೆలను పెదపల్లి బాల పుట్టిది అలాగే మూజి మొట్టెలు వాళ్ళ బంజెడ్ದು ಆವಿರ್ಭಾವ ಆಪುನು ಜನನ ಆಪುನು ಜೋಕುಲಿಜ್ಜಂದೆ ಬಹಳ ಕಾಲ ತಪಸ್ಸು ಮಲ್ತಿದ ಕಡೆಗೆ ದೇವರು ಬಂದದ್ದು ಈ ಬಂಜಿ ಬರ್ತದೆ ಪೆದುದಾನಗ ಒಂದು ಬಾಲ ಎತ್ತು ಮೂಜಿ ಮೊಟ್ಟೆ ಈ ಮೊಟ್ಟೆಗೆ ಬತ್ತೊಂದು ದಾದ ಮಲ್ಪುನೊಂದು ವ್ಯವಸ್ಥೆ ಮಲ್ಪೊಂಡುಪ್ಪನಾಗ ಅಶರೀರವಾಣಿ ಹಾಕೊಂಡಿದೆ ಒಂದು ಮೂಜಿ ಮೊಟ್ಟೆ ಬಂದ ನನ್ನ ಸಾಮಾನ್ಯ ಮೊಟ್ಟೆ ಎತ್ತು ನೆಟ್ಟು ಮೂಜಿ ದೇವರನಾಕಲೇ ಈ ಕೇದಾರ ಬೆಟ್ಟದ ಜೋಗುಲಾದ್ಬಿಟ್ಟಿದೆ ಆ ಮೂಜಿ ದೇವರನಾಕುವ ಪ್ರತಿರೂಪ ಈ ಮೋಜಿ ಮೊಟ್ಟೆಲು ಆ ಮೋಜಿ ದೇವರನಾಕಲು ಬಂದ ಮುಜಿ ಮಹಾವಿಷ್ಣು ದೇವರೇ ಕೊಡಂಜಿ ಮಹಾಶೇಷ ದೇವರು ಮಹಾವಿಷ್ಣು ದೇವರನ ಆಸನ ಅಥವಾ ಹಾಸಿಗೆ ಯಾವುದಕ್ಕೂ ನಮ್ಮ ನಾಗದೇವರು ಮಹಾಶೇಷ ದೇವರು 15 ದೇವರು ಮೂಜನೇ ದೇವರು ಸುಬ್ರಹ್ಮಣ್ಯ ದೇವರು
ಈ ಮೂಜಿ ದೇವರ ನಾಯಕರು ಆ ದಂಪತಿಗಳಿಗೆ ಜೋಕುಲಾದ ಪುಟ್ಟಿನವರ ಆ ಮೂಜಿ ಉರಗಾಂಡ ಅಥವಾ ಹುಚ್ಚದ ತೆತ್ತಿ ಒಂದು ದೇವರನ ಸಾನ್ನಿಧ್ಯ ಉಪ್ಪುನಂಚಿತ್ತನ ದೇವರನ ಲಕ್ಕನೇ ಉಪ್ಪುನಂಚಿತ್ತನ ವಸ್ತುಡು ఆయన ద్వారా ಒಂದೇನು ಗಾಲ ಮಲ್ಪೆರದಲ್ಲಿ ಅವೇನು ದೇವರನ ಮೂರ್ತಿದ ಲಕ್ಕನ ಇಟ್ಟು ದೇವರನ ಸಾನ್ನಿಧ್ಯ ಎತ್ತಿನ ವಸ್ತು ఆయన ద్వారా ಉಡುಪು ಒಂದು ಪಂಪಿನ ಒಂಜಿ ಬೂರುಡು ಫುಡ್ಡೆಡ್ದೆತ್ತಿನ ಬೂರುಡು ಮಾತ್ರ ಒಂಜಿ ಇನಿಗಿಲ ಉಪಯೋಗ ಮಾಡ್ತಿನ ವಸ್ತು ಉಂಟು ನುಪ್ಪು ಕರೆಕ್ಟ್ ನುಪ್ಪು ಮಲ್ತದ್ದು ನುಪ್ಪು ಕಬಿಡಿಯರಾಗ ಅನ್ನಗ ಆ ಕರೆಕ್ಟ್ ಬಾಯಿಗೆ ಅದನ್ನು ಪತ್ತದು ನುಪ್ಪು ಕಬಿಡುವೆ ಅಂಚಿನ ಒಂಜಿ ಸಾಧನ ಒಂಜಿ ಹಾಗೆ 7 ಇಂಚ್ ಅಗಲದು ಬೂರುಡು ರಚನೆ ಮಲ್ತಪ್ಪನ ಅಂಚಿನ ಒಂಜಿ ವಸ್ತು ಐಟ ಬರಿಟ್ ಒಂದು ಕೊಳಿಕೆ ಅಪ್ಪನ ಓಲಾಂಡ ಆಣಿಡ ಅಕ್ಕಡಿಯರ ಹಾಕೊಂಡು ಅವೇನು ಕರೆಕ್ಟ್ ಬಾಯಿಗೆ ಪತ್ತದು ತೆಲಿನ ಕಬಿಡವನ ಅಂಚಿನ ಪದ್ಧತಿ ಇನಿಗಿಲ ಉಂಟು ಅಂಗಡಿಲಡಿ ಇನ್ನಿಗೆಲ್ಲ ಕುಡುಪು ಸಿಕ್ಕು ಆ ಕುಡುಪುಡು ಈ ಮೂಜಿ ಮೊಟ್ಟೆಲ್ಲ ನೆಂಬುದು ಇನಿಗೆ ಗರ್ಭಗುಡಿಪುನ ಜಾಗಡು ಆ ಮೂಜಿ ಮೊಟ್ಟೆಯನ್ನು ಸ್ಥಾಪನೆ ಮಾಡ್ತಿದ್ದು ದೇವರೆಂದು ಕಂಡುದು ಎನ್ನುವುದು ಪೂಜೆ ಮಾಡ್ತಾರೆ ಶುರು ಮಾಡ್ತಾರೆ ಕುಡುಪುಡು ಗುಪ್ತವಾದ ಆ ಸ್ಥಳಟ್ಟು ಆ ಮೂಜಿ ಮೊಟ್ಟೆಗಳನ್ನು ಸ್ಥಾಪನೆ ಮಾಡ್ತಾನೆ ಹಿಡಿದ ಅವರ ಈ ಜಾಗ ಕುಡುಪು ಒಂದು ಕುದಾರ್ಪಟ್ಟಂದು ಈ ಕ್ಷೇತ್ರಗೂ ಕುಡುಪು ಒಂದು ಕುದಾರ್ಪಟ್ಟಂದು ಒಂಜಿ ಸ್ಥಳ ಪುರಾಣ ಉಂಡು ಅವ ದೇವಸ್ಥಾನ ಪ್ರಿಂಟ್ ಆಗುಂಟಲ್ಲ ಪ್ರಿಂಟ್ ಆತಂಡು ಐಟ ಪ್ರಕಾರ ಆ ರೀತಿ ಆಗಿತ್ತು ನನಗೆ ಐಟಿಕೆ ಉಂಡು ನನ್ನ ಆ ಮೂಜಿ ದೇವರ ನಾಯಕರು ಮಹಾಶೇಷ ಮಹಾವಿಷ್ಣು ಸುಬ್ರಹ್ಮಣ್ಯ ಈ ಮೂಜಿ ದೇವರ ನಾಯಕಲೆಲ್ಲ ಆ ಗರ್ಭಗುಡಿಟ್ಟು ಪೂಜಾ ಅಂದಿತ್ತು ದೇವಸ್ಥಾನ ನಿರ್ಮಾಣ ಅಂತ ಐದು ಪಕ್ಕ ಕಾಲಾಂತರದು ಕೆಲ್ಲೆ ಮಠದ ಗುಡಿ ನಿರ್ಮಾಣದ ಪೂಜಾ ಅಂದಿತ್ತು ಕಾಲಾಂತರಡು ಮುಲ್ಪನೆ ಸಮೀಪದ ಕುಲಶೇಖರ ಅಂತ ಪಂಪಿನ ಒಂದು ಊರುಂಡು ಅವು ನಿಜವಾದ ಒಂದು ರಾಜ ಮನೆತನದಿಗೂ ಸಂಬಂಧವಿಟ್ಟು ಅವರಿಗೆ ರಾಜನ ಕುದಾರ ಅಲ್ಪನೆ ಒಂಜಿ ಅರಮನೆ ಇತ್ತು ಇತ್ಯಾದಿ ಒಂಜಿ ಕತೆ ಉಂಟು ಅಂಚ ಆ ಸ್ಥಳಟಿನ ವೀರಬಾಹು ಒಂದು ಬಂಟಿನ ಒಂಜಿ ರಾಜೆ ಆಯ ಬೋಂಟೆಗೆ ಪೋನಾಗ ಬೋಂಟೆ ದೇವರೊಂದು ಬಂದ ಒಂದು ಮಲ್ಲ ಕಾಡು ಒಂಜಿ ಓ ದೇವರ ನಾಕಲ ಪೂಜೆ ನಡತಿನ ಒಂಜಿ ದೃಶ್ಯ ಇದು ತೋದುಂಡು ಹೋಗಿ ಮಟ್ಟಿಗೆ ಒಂದು ಎಂಚಿನ ದೇವರು ಆ ದೇವರು ಎಂಚಿನ ಅನ್ವೇಷಣೆ ಮಾಡ್ಕೊಂಡು ಸ್ಥಳ ಪುರಾಣ ಮಹಿಮೆ ಪುರ ಗೊತ್ತಾದು ಆರಿ ಒಂಜಿ ಈ ದೇವಸ್ಥಾನ ಕಟ್ಟೋಡು ಪಂಪಿನ ಒಂಜಿ ಇರಾದೆಗಳು ಗೊತ್ತಿತ್ತು ಐದು ದುಂಬು ಆ ರಾಜಗೆ ಒಂಜಿ ವ್ಯಭಿಚಾರ ದೋಷ ಬರ್ತಿತ್ತು ಆ ತನ್ನ ಬುಡದಿಂದ ಎಂಗದು ಮಗಳನ್ನಿತ್ತು ಕೈಪಾಟು ನಂಗಿತ್ತು ಒಂದು ಸಂದರ್ಭ ಆಗಿ ಬತ್ತು ಹೋಗ್ಕೊಂಡು ಗೊತ್ತಿದ್ದು ಒಂಜಿ ಪರಮೋಷಣ ಅಂಚಿತ್ತಿನ ಒಂಜಿ ಘಟನೆ ಅದಕ್ಕೆ ಅಪಘಾತ ಕಾಲ ಈ ಕಥೆ ಪ್ರಕಾರ ಮಂತ್ರಿ ಪುರ ಸೇರಿಸಿ ಈ ದೋಷವು ಇಂಚಿನ ಪ್ರಾಯಶ್ಚಿತ್ತ ಬಂದ ಈ ಕೈ ಕಡ್ತ ನೋಡು ಕೊಂಡದು ಪಂಪೇರಿ ಈ ಕೈ ಏಪ ಬರ್ಪುಣ ಬಂದಾಗ 101 ದೇವಸ್ಥಾನ ಕಟ್ಟದಾನ ನಿಕ್ ಕೈ ಬರ್ಪುಂಡು ಒಂದು ಪಂಪಿನ ಒಂಜಿ ಕತೆ ಎಲ್ಲ ಒಂಜಿ ಪ್ರಾಯಶ್ಚಿತ್ತ ಎಲ್ಲ ಪಂಡುಪ್ಪೇರು ಅಂಚ ಕೈ ಜಂದಿನ ರಾಜೆ ಬೋಂಟೆಗೆ ಬರ್ಪೆ ಆತನಿಗೆ ಈ ದೇವಸ್ಥಾನ ಜೊತೆ ಕುಡುಪು ದೇವಸ್ಥಾನ ರಾತ್ರಿ ಪಗಲಾವರ ದುಂಬು ಕೊರ್ಚಕಂತದು ಪುಳ್ಯಾಯರ ದುಂಬು ಕಟ್ಟೋಡೊಂದು ಬಂಟಿನ ಸಂಕಲ್ಪಡು ಓಡಾಂಚಿತನ ಏರ್ಪಾಡನ್ನು ಪೂರ ಮಾಡ್ತದೆ ರಾತ್ರಿ ಪುಲ್ಯಾವಟ್ಟ ದೇವಸ್ಥಾನ ಕಟ್ಟಾರೆ ಪುಲ್ಯಕೋಲ ಅನಗ ಕುಲಶೇಖರಡುಪ್ಪನ ಆನ ಪಟ್ಟದ ದೇವರ ಅಂಚಿತ್ತನ ವೀರನಾರಾಯಣ ದೇವರು ಕೋಳಿದ ರೂಪಗಳು ಕೆಲೆತೇರಿ ಆತನಗ ಏಸು ಕೆಲಸ ಆದಿತ್ತನ ಆತಕ್ಕೆ ಗರ್ಭ ಹಿಡಿದ ಕೆಲಸ ಉಂಟಾಯರಿ ಆತ ಕೊಟ್ಟು ಕಾಣಕ ದೇವಸ್ಥಾನದ ಗರ್ಭದಿಂದ ಕಟ್ಟದ ಮಾಡ್ಕೂಡ ಬೀದು ನನ್ನ ಮುಗುಳಿ ಒಂಜಿ ದಿಯರ ಬಾಕಿ ಎತ್ತುಂಡು ಮುಗುಳಿನ ರೀತಿ ಜೇರೆ ಮುಗುಳಿ ಇಜ್ಜಂದಿನ ದೇವಸ್ಥಾನ ಆಡು ಒರಿದುಕೊಂಡು ಕುಡುಪು ದೇವಸ್ಥಾನ ಇದೀಗಲ ದೇವಸ್ಥಾನದ ಗರ್ಭಗುಡಿಗೆ ಮುಗುಳಿಜ್ಜಿ ನಮ್ಮ ಸರ್ವೇ ಸಾಮಾನ್ಯವಾದ ದಕ್ಷಿಣ ಕನ್ನಡದ ಮಾತಾ ದೇವಸ್ಥಾನಗಳಿಗೆಲ್ಲ ಗರ್ಭಗುಡಿ ಸಮೇತ ಮಾಡುವ ಮಿತಿ ಒಂದು ಮುಗುಳಿ ಉಂಡೇ ಉಂಟು ಮುಗುಳಿ ಇಜ್ಜಂದಿನ ದೇವಸ್ಥಾನ ಹೋಗಿ ಇಡೀ ದಕ್ಷಿಣ ಕನ್ನಡದ ಮುಗುಳಿ ಇಜ್ಜಂದಿನ ದೇವಸ್ಥಾನ ಹೋಗಿ ಅಂದ್ರೆ ಕುಡುಪು ದೇವಸ್ಥಾನ ಜೀರ್ಣೋದ್ಧಾರಾದ ಪುನಃ ಘನೀಕರಣ ಮಂತ್ರಗಳ ದುಂಬದ ಲಕನೆ ಅಂಜನೆ ಮುಂದುವರಿತಾ ಅಂಚಿನ ನಿರ್ದೇಶನದ ಪ್ರಶ್ನೆ ಬಿಗುತ್ತಿದ್ದು ಗರ್ಭಗುಡಿ ಗಿರ್ತ ಕಟ್ನಾಗಲ ಮುಗುಳಿ ಜೀವಂದರೆ ದುಂಬುದ ರೂಪಡೆ ದುಂಬುದ ಆಕಾರಡೆ ಗರ್ಭಗುಡಿನ ಪುನರ್ ನಿರ್ಮಾಣ ಶ್ರೀ ಕ್ಷೇತ್ರ ನೋಡ್ತಿದ್ದೆ ಅಂಚ ಮುಗುಳಿ ಇಜ್ಜಂದಿನ ದೇವಸ್ಥಾನ ಈ ವೀರಬಾಹುವಂತಿನ ರಾಜೆ ದೇವಸ್ಥಾನ ಕಟ್ಟಾಯಿ ನಡೆದವರ ಹಾಗೆ ಕೈ ಕೂಡ ಮೂಡ್ದು ಬರ್ತಂಡ ఆయన ಪ್ರಾಪಗು ಪ್ರಾಯಶ್ಚಿತ ಅನ್ನುವಂತಿನ ಕಥೆಲಗೆ ಉಂಟು ಅಂಡ 100 ದೇವಸ್ಥಾನ ಕಟ್ಟಿನ ಹೊಲ ಒಂಜಿ ದೇವಸ್ಥಾನ ಕಟ್ಟಿನಂದ 100 ದೇವಸ್ಥಾನಕ್ಕೆ ಸಮಾನವಾಗಿನ ಒಂಜಿ ಕಳೆ ಕಾರಣಕ್ಕೆ ಇತ್ತಿನ ದೇವಸ್ಥಾನ ಕುಡುಪು ದೇವಸ್ಥಾನ ಅಂತ ಒಂಜಿ ತತ್ವ ಕಥೆಟ್ ತೋಜಿದು ಬರ್ಕೊಂಡು ಅಂಚ ಮೂಜಿ ದೇವರ ನಾಕಲು ಇತ್ತಿನ ಕಟ್ಟದು ಐದು ಬುಕ್ಕ ಆಯ್ತು ಬಂಗಾರದಂಚಿತ್ತನ ಕೈ ಬತ್ತನ ಆಯ್ ಸ್ವರ್ಣಬಾಹು ಆಯ್
ಪಂಪಿನ ಕಥೆಲ ಆ ಕ್ಷೇತ್ರ ಮಾತನಾಡಿ ಉಂಡು. ಪಂಜಿನ ದೇವಸ್ಥಾನ ಈ ಮೂಜಿ ದೇವರ ನಾಕಲು ಮುಖ್ಯವಾದ ಉಪನಂಚಿನ ಒಂಜಿ ವಿಶೇಷ ಸನ್ನಿಧಾನ ಮಹಾಶೇಷ ಮಹಾವಿಷ್ಣು ಸುಬ್ರಹ್ಮಣ್ಯ. ಈ ಮೂಜಿ ದೇವರ ನಾಕಲ್ಲ ಒಂಜಿ ಉಚ್ಚುದ ಕೆತ್ತಿದ ರೂಪದ ಆವಿರ್ಭಾವ ಹಂಗಿರ್ದಾರ ಮೂಜಿ ದೇವರ ನಾಕಲ ರೂಪಕ್ಕೆ ಏನಂದ ಉಚ್ಚುದ ರೂಪನೆ ಅಂಚ ನಾಗಾರಾಧನ ಕ್ಷೇತ್ರ ನಾಗದೇವರಿಗೆ ಸಂಬಂಧಪಟ್ಟಿನ ಒವ್ವೇ ರೀತಿಯ ಒಂಜಿತ್ತಿನ ದೋಷ ಉಂಡಾಗ ಅವು ಪರಿಮಾರ್ಜನ ಅವಳುಂಡಾಗ ಕ್ಷೇತ್ರಕ್ಕೂ ಅನೇಕ ಭಕ್ತಿಯರು ನಾಲ್ಕು ಭಕ್ತಿ ಬೇರೆ ಬೇರೆ ರೀತಿ ಸೇವೆ ಮಾಡ್ತಾರೆ. ದುಂಬುರ ಇರಾಕದ ಸೇವೆ ಬಂದಂಡ ಆ ಭದ್ರಾ ಸರಸ್ವತಿ ತೀರ್ಥ ಐತೆ ರೋಗ ಪರಿಹಾರ ಮಲ್ಪನಂಚಿನ ಔಷಧೀಯ ಗುಣಂಚಿನ ಒಂದು ಸರೋವರ ಅಂದ ಲೆಕ್ಕ ಐಟ್ ತೀರ್ಥ ಸ್ನಾನ ಮಲ್ಪನು ಐಟ್ ಮುರುಕುಡು ಕೊಂಜಿ ವಾರ 30 ದಿನ ಪುರ ಮೀಡ್ತೀನಿ ಐಟ್ ಬೊಕ್ಕ ದೇವರಿಗೆ ಅಂಗ ಪ್ರದಕ್ಷಿಣೆ ಬರ್ತೀನಿ ಆ ಪಣ್ಣಂದಾಂಡ ಮಡಸ್ಥಾನ ಅನ್ನೋದು ಶಯನ ಪ್ರದಕ್ಷಿಣ ಅಂದ್ರೆ ಮಲಯಾಳ ಅಂತಾರೆ ಅಂಚ ಮಡೆಮಾಡ ಸ್ಥಾನದ್ದು ಕೊಡಿ ಮಾಡೋ ಸ್ಥಾನ ಅವೇನು ಪಾಡು ಮಿಂಚಪುರ ಮಲ್ತಂಟ ಈ ಸ್ತ್ರೀಕ ಸಂಕಟ ಚರ್ಮ ವ್ಯಾಧಿ ನರಕು ಸಂಬಂಧಪಟ್ಟಿನ ದೋಷಗಳು ಒಂದು ಪೂರ ಗುಣ ಅದು ಆಗ ಆರೋಗ್ಯದಕ್ಕೆ ಅವತ್ತ ಅಂದ್ರೆ ಸಂತಾನ ಪ್ರಾಪ್ತಿ ಜೋಕಲಾಯರ್ಲ ಅನೇಕ ಪರಕೆಲಸರ ಕ್ಷೇತ್ರ ನೋಡಕೊಂಡು ಅಂಚಿನ ಪೊರಕೆ ಒಂದು ಅನೇಕ ಕಾಲದ ಅನೇಕ ವ್ಯಕ್ತಿಗಳು ಕ್ಷೇತ್ರ ಸೇವೆ ಮಾಡ್ತಿದ್ದಾರೆ ಅಂತ ಅಂತಾರೆ. 1927ನೇ ಇಸ್ವಿದ ಒಂದು ಪಟಲ ತೋಡಿ ಉಂಟು ಬಾಸಲ್ ಮಿಷನ್ ದಾಟಿನ ಐಟ್ಲ ಕ್ಷೇತ್ರದ ಷಷ್ಠಿ ಉತ್ಸವದ ಸಂದರ್ಭಗಳು ಬಡಸಾನ ಜನಕ್ಕೂ ಪಾಡುತ್ತ ನಂಗೆ ದೃಶ್ಯ ಆಗಿ ತೋರಿದ್ದು ಇಂಚ ರಾಜೇರ್ ಕಟ್ಟದ ಅಂಚಿನ ದೇವಸ್ಥಾನ ಹಿಡಿದು ಪಕ್ಕ ಅನೇಕ ಕಾಲದು ಅನೇಕ ಪರಿವರ್ತನಾలు ಕೊಡುಗು ಕ್ಷೇತ್ರದ ನಡ್ಕೊಂಡು ಹೋಯ್ತಿದ್ದು ಕ್ಷೇತ್ರಡು ಶಾಸನಗಳು ಒಂದು ಮೂಜಿನಾಲು ಅದನ್ನ ವಿದ್ವಾಂಸರ್ನಕಲು ಬರ್ತದೆ ಪರಿಶೋಧನೆ ಮಾಡ್ತಿದ್ದು ಓದಿನಾಥ್ ಬರ್ತದು ಐಟ ಕ್ಷೇತ್ರದ ಪ್ರಾಚೀನತೆ ಸಂಗೋತಾನ ಸಾಧಾರಣ 13ನೇ ಶತಮಾನದ ಶಾಸನಗಳು ಮೂಜಿನಾಲು ಉಂಟು ಐಟ್ ಒಂಜಿ ಕನ್ನಡ ಅಕ್ಷರದ ಕನ್ನಡ ಶಾಸನ ಗೊತ್ತು ಬೇರಿನ ಪುರ ತುಳು ಶಾಸನ ಐಟ್ ತುಳು ಶಾಸನ ಓದಿರಂಡಲ ಅರ್ಥ ಮಾಡ್ಕೊಂಡ್ರೆ ಒಂಚೂರು ಕಷ್ಟ ಅಂಡ್ ಕೆಲವು ಐಟ್ ಶಬ್ದಗಳು ಬೊಕ್ಕ ಅಕ್ಷರಗಳು ಪೂರ ಮಾಜಿದ್ ಓದಿದ್ದವರ ಓದರಿ ಕಷ್ಟ ಕನ್ನಡ ಶಾಸನ ಓದುದಾನಕ್ಕೆ ಅವು 1297ನೇ ಇಸ್ವಿದ ಶಾಸನ ಕನ್ನಡ ಅಕ್ಷರ ಕನ್ನಡ ಶಬ್ದಗಳು ಪೂರ ಉಂಟು. ವಿಜಯನಗರ ಕಾಲದ ವೀರಬುಕ್ಕರಾಜೆ ಆಡಳಿತ ಮಲ್ತೊಂದೆಸಿನಾಗ ಐಟ್ ಮಂಗಳೂರಿನ ಪಂಡರಿ ದೇವಂತನಾಯ ಆಡಳಿತ ಮಲ್ತೊಂದೆಸಿನಾಗ ಶೃಂಗೇರಿದ ವಿದ್ಯಾರಣ್ಯ ಸ್ವಾಮಿನ ಆದೇಶ ಪ್ರಕಾರ ಕುಡುಪು ದೇವಸ್ಥಾನಕ್ಕೂ ಕುಂಬಳಿ ಗುರ್ತಿನ ಅನೇಕ ವಿಚಾರ ಇಟ್ಟುಂಟು. ಆರ್ನ ವಿದ್ಯಾರಣ್ಯರ್ನ ನಿರೂಪ ಪ್ರಕಾರ ಯತಿ ಭೋಜನ ಬೊಕ ಬ್ರಾಹ್ಮಣ ಭೋಜಗೋಸ್ಕರ ಏತ ಜಾಗ ದೇವಸ್ಥಾನ ಗುರ್ತು ಕೊಡ್ತೀರ ಅಂಚನೆ ದೇವರನ ವಿನಿಯೋಗ ದೇವರನ ಪೂಜೆ ನಡಪರಿಗೋಸ್ಕರವಾದ 1297ನೇ ಇಸ್ವಿಗೆ ಒಂಬಳಿ ಗುರ್ತನ ಚಿತ್ರ ಉಲ್ಲೇಖ ಇಟ್ಕೊಂಡು ಪ್ರಾಚೀನ ಒಂದು ಉಲ್ಲೇಖ ಬಂದ ಒಂದೇ ತಿಕ್ಕೊಂಡು ಐದು ಬೊಕ್ಕ 1355ನೇ ಇಸ್ವಿ ಇತ್ಯಾದಿ ಇಸ್ವಿಗಳ ಇಡ್ತಾನ ತುಳು ಶಾಸನದಿಂದ ಅವು ಓದೆ ಒಂದಿರು ಕಷ್ಟ ಆಗುದು ಅಂಚ ಅದು ಪ್ರಾಚೀನತೆ ಬಂದ್ರೆ ನಿಖರವಾಂಜಿತ ಮಂದಿ ಮಾಹಿತಿ ಐದು ಬೊಕ್ಕ ಕ್ಷೇತ್ರಡು ನಿತ್ಯ ಸೇವೆಗಳು ತುಂಬ ಸುಲಭದ ಸೇವೆಗಳು ಐದು ಬೊಕ್ಕ ಪಂಚಾಮೃತ ಅಂಶಕಾವರು ತಂಬಿಲಾವರು ನಾಗ ಪ್ರತಿಷ್ಠೆ ಸರ್ಪ ಸಂಸ್ಕಾರ ಪುರ ಆಶಯ ಸಾವಲಿ ಇಂಚಿಗೊಬ್ಬರ ಬೆಳೆದ ಬತ್ತಿನ ಸೇವೆಗಳು ತುಂಬದ ಸುಲಭದ ಸೇವೆ ನಾನು ಶ್ರೀ ಕ್ಷೇತ್ರಕ್ಕೆ ಬರ್ತೀನಿ ದೇವರನ್ನ ತೀರ್ಥ ಸ್ನಾನ ಮಾಡ್ತೀನಿ ದೇವರಿಗೆ ಮಡಸ್ಥಾನ ಪಾಡ್ತೀನಿ ಅಂಚನೆ ಒಳ್ಳಿದ ಬರಕೆ ಕೆಡು ಇತ್ತಿಂದ ಕೆಡುತ ಅಂಕದ ಒಳ್ಳಿದ ಬರಕೆ ಬಾರ್ದು ನರದೋಷ ಎತ್ತಿನ ನರ ಪರಕ್ಕೆ ಬಾರ್ದು ಐದು ಬೊಕ್ಕ ದೃಷ್ಟಿ ದೋಷ ಎತ್ತಿನ ದೃಷ್ಟಿದರು ಕಣ್ಣದ ಒಂದು ಒಳ್ಳಿದ ರೂಪನ ಪಾಡು ಮತ್ತು ಪೂರ ಅನೇಕ ದೇವರನ್ನ ಅನುಗ್ರಹ ಪಡೆದಿಂದ ಅಥವಾ ಹಿತಾರ್ಥನ ಪಡೆದಿನ ನಿದರ್ಶನದುಂಟು. ಉಳ್ಳಾಳದ ರಾಣಿ ಹಬ್ಬಕ್ಕ ಶ್ರೀ ಕ್ಷೇತ್ರಗೂ ದೇವರ ದರ್ಶನಕ್ಕೂ ಬಟ್ಟು ಹೋತನ ಉಲ್ಲೇಖ ಬೇಟೆಗಳಿತ ಒಂದು ತೊಡಕಲ್ಲ ವೈದ್ಯನಾಥ ಸ್ಥಾನ ಅಂಚಿತ್ತಿನ ಕೆಲವು ಜಾಗದ ಇದು ಉಲ್ಲೇಖ ಉಂಟು. ಉಳ್ಳಾಳಂದು ನೇರ ನಡೆದು ಬನ್ನ ಕೊಡಕಲ್ಲ ಸ್ಥಾನದಲ್ಲಿ ಕೊಡಾದು ಕುಡುಂಬ ದೇವಸ್ಥಾನದ ಬೈದಲೆಂದು ಬಂದಿನ ಒಂದು ಕಥೆ ಎಲ್ಲ ಉಂಟು. ಅಂಜ ఆయన ಹಿಡಿದ ಬೊಕ್ಕ ಕುಡುಪು ಕ್ಷೇತ್ರದ ಷಷ್ಠಿ ಉತ್ಸವ ಭಾರಿ ಪ್ರಸಿದ್ಧ ರಾಜಬೀದ್ಯದ ದೇವರಿಗೆ ಉತ್ಸವ ಹಾಕೊಂಡು ರಥೋತ್ಸವ ಬ್ರಹ್ಮ ರಥೋತ್ಸವ ಹಾಕೊಂಡು ಹಿಡಿದ ಪಕ್ಷ ಕಿರುಷಷ್ಠಿ ಉತ್ಸವ ಅಂದ್ರೆ ಕುಡಂಬಿ ಉತ್ಸವ ಹಾಕೊಂಡು ಒಂದು ಅರ್ಥ ಅಂದ್ರೆ ಧನುತ ಪುಣ್ಣಮಿಗೆ ದೇವರಿಗೆ ಕೊಡಿ ಏರ್ತು 4 ದಿನದ ಜಾತ್ರೆ ಹಾಕೊಂಡು ಶ್ರೀ ಕ್ಷೇತ್ರಡು ಪ್ರಧಾನ ದೇವರು ಅನಂತ ಪದ್ಮನಾಭ ದೇವರ ಅರ್ಥ ಅಂದ್ರೆ ಗಣಪತಿ ದೇವರನ ಸಾನ್ನಿಧ್ಯ ಅಂದು
ಆ ದುರ್ಗಾದೇವಿನ ಸಾನ್ನಿಧ್ಯದಲ್ಲಿ ಉಂಟು. ಪಿರಾವುಡು ಒಂಜಿ ನಾಗಬನುಂಟು ಅನೇಕ ಭಕ್ತಿಯರ್ನಾಕುಲು ಅಕಲ ಸೇವಾರೂಪವಾದ ಪ್ರತಿಷ್ಠೆ ಮಲ್ಪಾಯನಂಚಿತ್ತಿನ ಕಲ್ಲು ಪಾಡ್ದು ನಂಬುದನಂಚಿತ್ತಿನ ಒಟ್ಟುಗು 605 ನಾಗದೇವರನ ನಾಗಬಿಂಬಲುಂಡು ನಿತ್ಯಲಾಯ್ತು ಅಭಿಷೇಕ ಪಂಚಾಮೃತ ಅಭಿಷೇಕ ಬಂಧಾಭಿಷೇಕ ಪೂರ ನಡೆಸ್ತು ಪೂಜೆ ಆಪುಂಡು ಬಯ್ಯದ ಪುರ್ತುಗು ಪ್ರತ್ಯೇಕವಾದ ಆಶ್ರೇಷ್ಠ ಬಲಿ ಆಪುಂಡು. ನಾಗಾರಾಧನಾ ಕ್ಷೇತ್ರ ನಮ್ಮ ದಕ್ಷಿಣ ಕನ್ನಡದು ಕುಕ್ಕೆ ಸುಬ್ರಹ್ಮಣ್ಯ ಆದಿ ಕ್ಷೇತ್ರ ಅಂದಿತ್ತಂದಾಂಡ ಐದು ಬೊಕ್ಕ ಜನಕುಲ ಒಂದು ಮನಸ್ಸುಡು ಬರ್ತಿನ ಕ್ಷೇತ್ರ ಬಂದಂದಾಂಡ ಕುಡುಪು ಕ್ಷೇತ್ರ. ದುಂಬುದ ಕಾಲಡು ವಾಹನ ಸೌಕರ್ಯ ರಸ್ತೆ ಸೌಕರ್ಯ ಇಜ್ಜಂದಿನ ಕಾಲಡು ಸುಬ್ರಹ್ಮಣ್ಯಗ ಉಪಮಾಂಡಲ ಒಂಜಿ ಪರಕೆ ಬಂದಿತ್ತರಡ ಐಕ್ ಸುಬ್ರಹ್ಮಣ್ಯಗ ಪೂದವನ್ ಪರಕೆ ಸಂದಾಯ ಉಂಟು. ಒಂಜಿ ವೇಳೆ ಸುಬ್ರಹ್ಮಣ್ಯಗ ಪೋಯರ ಐದರ ಕುಡುಪುಕು ಬರ್ತದೆ ಸುಬ್ರಹ್ಮಣ್ಯಗ ಪಣಂದಿನ ಪರಕೆನು ಸಂದಾಯ ಮಲ್ತಂಡ ಅವು ಆಪುಂಡು ಪಂಚಿನ ಒಂಜಿ ಪ್ರತೀತಿ ಇತ್ತು. ಅಂಚೆ ಬಂಡದು ಕುಡುಪುಗು ಆಂಡಲ ಪರಕೆ ಬಂಡತ್ತ ಅದನ್ನ ಕುಡುಪುಗೆ ಸಂದಾಯ ಮಲ್ಪಡು ಸುಬ್ರಹ್ಮಣ್ಯ ಪಾಡನ ಆಪುಜಿ ಪಂಚಿನ ಒಂಜಿ ಪೂರ್ವಕಲ ಬಾಯಿಡು ಒಂಜಿ ಪಾತ್ರಲ ಇತ್ತು. ಐದು ಬೊಕ್ಕ ಒಂಜಿ ಮಹತ್ವದ ಒಂಜಿ ದೇವಸ್ಥಾನದ ಘಟನೆ ಬಂದಾಂಡ ಶ್ರೀ ಕ್ಷೇತ್ರದ ದುಂಬು ಬಂಡ್ಲಕನೆ ಮೂಜಿ ದೇವರನಾಕಲು ಮಹಾಶೇಷ ಮಹಾವಿಷ್ಣು ಸುಬ್ರಹ್ಮಣ್ಯ ಮೂಜಿ ದೇವರನಾಕಲು ಮೂಜಿ ದೇವರಿಗೆ ಪೂಜೆ ನಡ್ಕೊಂಡಿರ್ತದೆ. ಕಾಲಾಂತರಡು ಈ ಜಾತ್ರೆಯಲ್ಲಿ ನಡಪನ ಸಂದರ್ಭಡು ಮೂಜಿ ದೇವರನಾಕಲು ಒಟ್ಟಿಗೆ ಪಿದಾಡ್ದು ಬಲಿ ಆವಂದಿತ್ತಂದಿಗೆ ಆತಾನಗ ಐಟೊಂಜಿ ಭೂತ ಬಲಿಯಿಂದ ಪಂಚಿನ ಒಂಜಿ ರಹಸ್ಯ ಅದು ನಡಪನ ಒಂಜಿ ಬಲಿ ಉಂಟು. ಆ ಬಲಿ ರಾತ್ರಿದ ಪೊರ್ತದ ನಡು ರಾತ್ರಿದ ಪೊರ್ತದ ಆತನಿ ಐದು ಏರ್ಲಕ್ಕೆ ಏರ ಬಲಿ ದೇವರನ ಗಣಕುಲು ಪೂರ ಬಸತ್ ಆ ಭೂತ ಬಲಿಟ್ ಕೊರ್ತಿನ ಬಲಿತ ವಸ್ತುలను ಪೂರ ಸ್ವೀಕಾರ ಮಾಡ್ತಾರೆ. ಪಂಚಿನ ಒಂಜಿ ಪಚಲ ಸೈನಿಕಲ ಉಂಟು. ಪಂಚಿನ ಬಲಿ ನಡಪನಗ ಒಂಜಿ ಬ್ರಾಹ್ಮಣ ಒಟ್ಟು ಒಂಜಿ ಮರತ ಮಿತ್ತಲು ದೆಂಗಲು ಕೊಲ್ಲುದು ಈ ಬಲಿ ಆಪಿನ ತೋರ್ದಿತ್ತಗೆ ತೋರ್ದು ಪ್ರಗ ಅವು ಸುಬ್ರಹ್ಮಣ್ಯ ದೇವರಿಗೆ ಗೊತ್ತಾಗ ಸುಬ್ರಹ್ಮಣ್ಯ ದೇವರು ಉಗ್ರ ದೃಷ್ಟಿಡು ಆ ಬ್ರಾಹ್ಮಣ ಒಟ್ಟು ತೂಯರು ಆ ಮರಡ್ದು ತೀರ್ಥ ಬೂರ್ದು ಆ ಬ್ರಾಹ್ಮಣ ಒಟ್ಟು ತೀರ್ಪೋಯೆ ಒಂದು ಈ ಮೆಗ್ಗೆ ಸುಬ್ರಹ್ಮಣ್ಯ ದೇವರು ಕಡೆತಾರು ಅವರ ಮೆಗ್ಗೆ ಮಲ್ಲಾರು ಮಹಾವಿಷ್ಣು ದೇವರು ನಡುತ್ತಾರು ಮಹಾಶೇಷ ದೇವರು ಹುಚ್ಚುದೇವರು ನಾಗದೇವರು ಇಂಚ ರಡ್ಡು ಪಲಾಯಡಿಕಲಕ್ಕೆ ಮೆಗ್ಗೆ ಮಲ್ತಿನ ಕೆಲಸ ಅವು ಅನ್ಯಾಯದ ಕೆಲಸ ಅವ್ರಿಗೆ ಬ್ರಾಹ್ಮಣನ ಜೀವದೆಪ್ಪರ ಕಾರಣ ಆಗ ಬ್ರಹ್ಮಹತ್ಯಾ ದೋಷ ಉಂಡು. ಈ ನನ್ನ ಪಿರ ಬಲಿ ಒಲಯಾದ ನನಗೆ ಗರ್ಭಗುಡಿತ ಒಲಯ ಬರಿಯಾಗೊಂಡು ಈ ಪಿದಾಯಿ ನಾನು ಪಿದಾಯಿ ಪಾಡು ಅಂತ ಫಲಾಯಡಿಕಲು ಮೆಗ್ಗೆಯನ್ನು ಪಿದಾಯಿ ಪಾಡಿಯರ್ಗೆ ಅಂಚ ರಡ್ಡು ದೇವರ ನಾಕಲು ಮಹಾಶೇಷರ ಮಹಾವಿಷ್ಣುಲ ಮಾತ್ರ ಪಿರ ಗುಂಡದೊಲಯ ಪುಗ್ಗಿಯರು ಸುಬ್ರಹ್ಮಣ್ಯ ದೇವರನ್ನು ಪಿದಾಯಿ ಮಾಡ್ತದೆ ಅಕ್ಕಳು ಬಾಕಿ ಬಾಡು ಒಲಯ ಸೇರಂದೇರು ಅಂತ ನನ್ನ ಕತೆ. ಅಂಚ ಸುಬ್ರಹ್ಮಣ್ಯ ದೇವರಿಗೆ ಬಹಿಷ್ಕಾರ ಪಾಡು ನೀಡಿದಾರ ಆ ಸುಬ್ರಹ್ಮಣ್ಯ ದೇವರು ದೇವಸ್ಥಾನದ ಅಂಬೆಲೆ ಬಾಕಿ ಕುಲು ಒಂದು ಕಣ್ಣ ನೀರು ದೇವರು ಬೊಕ್ಕಲ ಫಲಾಡಿಕುಲು ಬಾಗಿಲು ದೇತಿಯರು ಆರು ಮುಲ್ಪಟ್ಟು ಗೋಪಿನಿಂದ ಒಂದು ಪಿದಾಡ್ದು ದೇವಸ್ಥಾನ ನಡು ಗೋಪುರಡು ಕುಲ್ದ ಅವ್ರು ಕೂಡ ಕಣ್ಣ ನೀರು ಪಾಡ್ಯಾರ. ಇಂಚ ಕಣ್ಣ ನೀರು ಪಾಡಿನವ್ರು ಪೂರ ಮಲ್ಲ ಗಾತ್ರದ ಒಂದು ಮನುಷ್ಯಡ್ಗಳ ಎತ್ತರದ ಎಣ್ಣ 10 ಫೀಟ್ ಎತ್ತರದ ಪುಂಚಲು ಕುಳೆದಂದು ಅಂತಿನ ಒಂದು ಕಥೆಕುಲು ಉಂಡು. ನಡು ಗೋಪುರಟ್ಲ ಇನಿಗುಲ ತುಯರ್ದಿತ್ತು ಮಲ್ಲ ಒಂಜಿ ಪುಂಚುಂಡು ಮುಲ್ಪಡ್ದು ಪಿದಾಡಿನಾರು 4 ದೇವಸ್ಥಾನಕ್ಕೆ ಬೇತೆ ಬೇತೆ ಕಡೆಗೆ ಹೋಯರು ಬಂಟ್ವಾಳ ತಾಲೂಕು ಅಂಚಿ ಬೆಳ್ತಂಗಡದಂಚಿ ಬೇತೆ ಬೇತೆ ನಾಳ ದೇವಸ್ಥಾನ ಕುತ್ಯಾರ ದೇವಸ್ಥಾನ ಇಂಚ 4 ದೇವಸ್ಥಾನಕ್ಕೆ ಹೋದು ಬೇತೆ ಬೇತೆ ದೇವಸ್ಥಾನಗಳು ಇಂಕೊಂಚ ಜಾಗರ್ಲೆ ಅಂತ ನಂಗೆ ಏರ್ಲಕ್ಕೆ ಹೋಗ್ತೀರಿ ಕಡೆಗೆ ಬಳ್ಳ ಮಂಜಡುಪ್ಪು ನಂಚಿತ್ತನ ಅಡಿಗೆ ಬಳ್ಳ ಮಂಜ ಅಂತ ಉದರಿಸಿಗಿ ಶ್ರೀಮದ್ ಅನಂತೇಶ್ವರ ದೇವಸ್ಥಾನ ಈಶ್ವರ ದೇವಸ್ಥಾನ ಹೋದು ಬಳ್ಳ ಅನ್ಕೊಂತಿನ ಅರಿಲಪ್ಪನ ಒಂಜಿ ಸಾಧನ ಐಟು ಮಂಜೆ ಸಣ್ಣ ಮಂಜಾಲದ ಹುಚ್ಚು ಅದಾರು ಅವಳು ಪ್ರತ್ಯಕ್ಷ ಯಾರು ಅವಳು ನೆಲೆ ಆಯರು ಕೊಂಚಿನ ಒಂದು ವಿಚಾರ ಅಂಚ ಮೆಗ್ಗೆ ಪಿದಾಡದ ಹೋದು ಕಡೆಗೆ ಬಳ್ಳ ಮಂಜಾಡು ನೆಲೆಯಾರು ಕುಡುಪುದ ಸುಬ್ರಹ್ಮಣ್ಯ ದೇವರೇ ಮುಲ್ಪಾಡ್ದು ಪಿದಾಡ್ದು ಆರು ಬಳ್ಳ ಮಂಜಾಡು ನೆಲೆಯಾರು ಕೊಂಚಿನ ಒಂಜಿ ಕತೆಲ ಕ್ಷೇತ್ರ ಪುರಾಣದೊಂದು. ಅಂಚ ಮೆಗ್ಗೆಗಳ ಫಲಯಗಳ ವಿರೋಧ ಎತ್ತಿನಾಡ್ದಾರ ಇಂಗಳು ಕುಡುಪು ದೇವಸ್ಥಾನ ಪೂಜೆ ಮನ್ಪುನಾಕಲು ಬಳ್ಳ ಮಂಜಗ ಪೋಪಿನ ಕ್ರಮಲ್ಲಿ ಅಂಜ ಮಂಡದ ಬಳ್ಳ ಮಂಜದಕ್ಕೆ ಮೆಗ್ಗೆ ಫಲ ಎಂಟು ಏರ ಬರ್ತಾರೆ ಬಳ್ಳ ಮಂಜದಕ್ಕೂ ಕೂಡ ಕುಡುಪು ಗೋರ್ತನ ಅಂಚಿನ ಪರಿಪಾಠ ಉಂಡು. ಅಂಚಿನ ಕಟ್ಟುಗಟ್ಲ ಪೂರ ಕುಡುಪು ದೇವಸ್ಥಾನದ ಬಗೆಟ್ ಉಂಡು. ಇತ್ತ ಕುಡುಪು ದೇವಸ್ಥಾನ ರಡ್ಡು ದೇವರು ಪಿದಾಡ್ದು ಬಲಿ ಆಪಿನ ಸಂದರ್ಭ ಉಂಡು. ಷಷ್ಠಿ ಉತ್ಸವದ ಮನ ಗಾನಿ ಅಂಚನೆ ಶಿವರಾತ್ರಿ ಗಾನಿ ಅಂಚನೆ ಜಾತ್ರೆದ ಇಟ್ಟು ಪುಣ್ಣದ ಗಾನಿ ಮುಂಚೆ ವರ್ಷದ 4 ಸತಿ ಮೆಗ್ಗೆದ ದೇವರು ಫಲಾಯ ದೇವರು ಎಂಕುಲು ಊರ್ದಾಕಲು ಲೆಪ್ಪುನ ಕ್ರಮ ರಡ್ಡ ದೇವರನ್ನ ಹಾಕಲು ಪಂಡಗ ಆನಂದ ದೇವರು ಪದ್ಮನಾಭ ದೇವರಿಂದ ಹೊಂಟಿರಿ ಮೆಗ್ಗೆ ದೇವರು ಫಲಾಯ ದೇವರಿಂದ ಹೊಂಟಿರಿ ರಡ್ಡು ದೇವರು ಪಿದಾಡ್ದು ಉತ್ಸವ ಆಪಿನ ಬಹು ಅಪರೂಪ ಕೆಲವು ದೇವಸ್ಥಾನಗಳು ಇಟ್ಲ ಪ್ರಾಚೀನ ಸಮಯದ ಇತ್ತಿನ ಗುಡುಪು ದೇವಸ್ಥಾನಗಳು ರಡ್ಡು ದೇವರು ಪಿದಾಡ್ದು ಬಲಿ ಉತ್ಸವ ಆತನ ಅಂಚಿನ ಒಂದು ವಿಶೇಷ
ದೃಶ್ಯನ ವರ್ಷದ 4-5 ದಿನಕ್ಕೂ ಅಲ್ಲಿ ಅಂಚ ಅವತ್ತಾಂದ ಈಗ ಜೋಡ ದೇವರನ್ನ ಬಲಿ ಅಂತಂದ್ರೆ ಜೋಡ ದೇವರನ್ನ ಬಲಿ ಯಾಕೇರಿ ಆ ಒಂದು ಪ್ರಕಾರ ನಮ್ಮ ದಕ್ಷಿಣ ಕನ್ನಡದಲ್ಲಿ ಕೆಲವು ಬಹು ಅಪರೂಪವಾದಿತ್ತಿನ ಒಂಜಿ ಘಟನೆ ತುಂಬಾ ನಡ್ಕೊಂಡಿತ್ತು. ಅಂದ್ರೆ ದೇವರನ್ನ ಬಲಿ ಮೂರ್ತಿ ಮೇಲೆ ಕರೆಕ್ಟ್ ತುಂಬದಿತ್ತಿನ ಅಂಕಲೆಲ್ಲ ಬರ್ತದೆ ಜನಕ್ಕಳು ಕಷ್ಟ ಸುಖನ ಪಂಡದು ಇದು ಪರಿಹಾರಕ್ಕೆ ಹೊಂದಿತ್ತೇವೆ ಜೋಕುಲ ಅಂದಿನಕ್ಕಳು ಅಥವಾ ಬೇರೆ ಬೇರೆ ಇರುತ್ತೆ ರೋಗೋಪದ್ರ ಇರ್ತಾನೆ ದೇವರ ಕರೆಕ್ಟ್ ತುಂಬಂದುಪ್ಪನಾಗ ದೇವರ ತುಂಬಿನಾರಡ ದೇವರಡಕ್ಕೆ ಏನು ಮುಂದೆ ಹೆಣ್ಣೊಂದು ಅದು ಕೇಳೊಂದಿದ್ದೇವೆ ದೇವರ ತುಂಬಿನಾಕಲು ಅక్కడ ಕೈ ಭಾಷೆಯಲ್ಲಿ ಕೆಲವೊಂದು ಪರಿಹಾರ ಪೂರಪಣಿದ್ದೇವೆ ಅಂಚ ನಡ್ದೊಂದಿತ್ತು ನಮ್ಗೆ ಪ್ರಾಚೀನ ಸಂಪ್ರದಾಯ ಇನಿಗೆ ಜವು ಪಂಚದುಂಬು ಅವಲ ನಡ್ದೊಂದಿತ್ತಂದ್ರೆ ಒಟ್ಟುಗು ಪಂಪನಂದಾಂಡ ಕೊಡುಪುದ ಊರುಡು ಕೊಡುಪು ದೇವಸ್ಥಾನ ಒಂಜಿ ಸಾಧಾರಣ 150 ವರ್ಷದ ದುಂಬು ಕೊಡುಪು ದೇವರನ್ನ ಬಗೆಟ್ 180 ಗುಡಿಯಾರಿ ಒಟ್ಟು 350 ಗುಡಿ ಅರಿತ ಆಸ್ತಿ ಇತ್ತಂದ್ರೆ ವರ್ಷಗೂ ಹೆಚ್ಚಿಗೆ ಸಮತಟ್ಟು ಪ್ರದೇಶ ಇಜ್ಜಿ ಆಂಡಲ ಇತ್ತಿನ ಸಮತಟ್ಟು ಪ್ರದೇಶ ಎಲ್ಲೇ ಕೃಷಿ ಭೂಮಿ ವರ್ಷಡು ಡಿಸೆಂಬರ್ ಇತ್ತದ ಕಾಲಡ್ಲ ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮುಟ್ಟಲ ತೋಡು ನೀರು ಪರದೊಂದು ಹೋಗ್ತಾನೆ ಅಂಚಿನ ಕೊಂಚ ಫಲವತ್ತ ಅಂಚಿನ ಭೂಮಿ ವರ್ಷಕ್ಕೆ ರಟ್ಟ ಮೂಜಿ ಬುಳೆ ಒಂದಿತ್ತನ ಭೂಮಿ ಮೂಲು 180 ಮುಡಿ ಅರಿತ ಆಸಿ ಶ್ರೀದೇವರಿಗೆ ಇತ್ತಂದ್ರೆ ಐಟು ದೇವರನ್ನ ಕಟ್ಟುಕಟ್ಲೆಯಲ್ಲಿ ಪೂರ ನಡ್ತೊಂದಿತ್ತಂದು ಪಂಪಿನ ಒಂಜಿ ವಿಚಾರ ಹೊರತಾದ ಪುಂಡ ಕುಡುಪುದ ಊರುಡು ಕುಡುಪು ದೇವಸ್ಥಾನ ಬಿಡುಂಡು ಬೇತ ಮಲ್ಲ ವೈಭವಲು ಬೇತೆ ವಚನಲು ಪೂರ ದಾಲಜಿ ಎಲ್ಲಿ ಊರಾಗಿ ಹೇಳ್ತಾರೆ. ಕುಡುಪು ದೇವಸ್ಥಾನ ದೊಡ್ಡ ದೈವಲು ಇಲ್ಲ ಜಾರಂದಾಯ ಬಂಟೆಲ ಜುಮಾರಿ ಬಂಟೆಲ ಪ್ರಧಾನ ಕ್ಷೇತ್ರದ ದೈವಲು ವರ್ಷದ 2 ಸರ್ತಿ ಕ್ಷೇತ್ರದ ನೇಮೋತ್ಸವ ದೇವಸ್ಥಾನದ ಬರಿಟೆ ದಿಡುಂಬುಗುಡ್ಡೆ ಸ್ಥಾನ ಅಂದು ಒಂಜಿ ಸ್ಥಾನ ಉಂಡು ಐಟ್ ಬಂಡಿ ನೇಮ ಹಾಕೊಂಡು ವರ್ಷಕ್ಕೊಂದ್ ಸರ್ತಿ ಬೇಷದ ಸಂಕ್ರಾಂತಿದ ಮರದಾನಿ ವರ್ಷಲ ಬಂಡಿ ನೇಮ ಹಾಕೊಂಡು ಐದ್ ಬೊಕ್ಕ ಜಾತ್ರೆಗರೆಗೂ ದೊಂಬದ ಬಲಿ ನೇಮ ಹಾಕೊಂಡು ಅಂಚ ರಡ್ಡ ದೈವಲಿಗೂ ನೇಮ ಹಾಪಿನಂಚಿತ್ತಿನ ಒಂಜಿ ವೈಶಿಷ್ಟ್ಯಲ ಮೂಲುಂಡು. ಇಟ್ಟತಕ್ಕ ದಿನ ಮಾನಡು ನಾಗದೇವರನ ಆರಾಧನೆ ಪ್ರಚಲಿತದ ಬರ್ತದೆ ಪ್ರಸಿದ್ಧ ಆಗಿದವರು ನಾಗರ ಪಂಚಮಿ ದಿಂಜ ಭಕ್ತಿಯರ್ನಾಕ್ಲು ಬರ್ಪಿನಂಚಿತ್ತಿನ ಒಂಜಿ ಸಂದರ್ಭ ಇಮಿತ ದಿನಮಾನೋಡು ಎನ್ನ ಅಮ್ಮಿರ್ನ ಕಾಲಡು ಇತ್ತದ ಜನ ನಾಗಮನ ಇತ್ತಿಗೆ ಅದಕ್ಕೆ ನಾಗರ ಪಂಚಮಿ ಕತ್ತಿಗೆ ಅದೊಂದು ಕೂಡ ಬೆಲ್ಲ ಕಟ್ಬಿಟ್ಟು ಅವಳು ತಂಬಿಲ ಮಲ್ತು ಬರ್ಪಿನಂಚಿತ್ತಿನ ಸಂದರ್ಭ ಇರ್ತದೆ. ಕ್ರಮೇಣ ಬೆಳವಣಿಗೆ ಆದ ನಿತ್ಯ ಆಶ್ಲೇಷ ಬಲಿ ಸರ್ಪ ಸಂಸ್ಕಾರ ಒಂದು ಪೂರ ಪ್ರಸಿದ್ಧಿಗೆ ಬರ್ತಿನ ಇದ್ದವರ ಜನಕುಲು ಬರ್ಪಿನ ವ್ಯವಸ್ಥೆ ಜಾಸ್ತಿ ಅಂದು ಬರ್ತದೆ. ಒಂದು ಸಾಧಾರಣ ಈ ಕುಡುಪು ದೇವಸ್ಥಾನ ಸಾಧಾರಣ 50 ವರ್ಷದಿಂಚ ಕರ್ನಾಟಕ ಸರ್ಕಾರದ ಮುಜರಾಯಿ ಇಲಾಖೆದ ಅಂಡರ್ಡ್ ಉಂಟು. ಆಯ್ತ ಕಾರ್ಯನಿರ್ವಹಣಾಧಿಕಾರಿಗಳು ಪೂರ ದೇವಸ್ಥಾನದ ವ್ಯವಸ್ಥೆಯನ್ನು ಪೂರ ತೂಂದುಲ್ಲೇರಿ ಕರೀನ ಒಂದ್ 10 ವರ್ಷ ಬಿರಾವುದು ಕ್ಷೇತ್ರ ಬಹಳ ಪ್ರಾಚೀನವಾದ ನಾದುರಸ್ಯ ಆದ ಸಂದರ್ಭಗಳು ಸಮಗ್ರ ಜೀರ್ಣೋದ್ಧಾರ ಅಂತಿದ್ದು ಶ್ರೀ ಕ್ಷೇತ್ರಡು ಗರ್ಭಗುಡಿ ನವೀಕರಣ ಅಂಜನೆ ಭದ್ರಾ ಸರಸ್ವತಿ ತೀರ್ಥ ಸರೋವರ ನವೀಕರಣ ಸುತ್ತುಗೋಡಿ ನಾಗದೇವರನ ಒಂಜಿ ಆಲಯ ನಿರ್ಮಾಣ ಬೊಕ್ಕ ದೈವಸ್ಥಾನ ನಿರ್ಮಾಣ ಪೂರ ನಡತದ 5 ವರ್ಷ ತುಂಬಾ ಅಭೂತಪೂರ್ವವಾದ ಕ್ಷೇತ್ರದ ಬ್ರಹ್ಮಕಲಶ ನಡತದೆ. ಕ್ಷೇತ್ರಡು ಬ್ರಹ್ಮಕಲಶ ನಡತದಿತ್ತಿನ ಇತಿಹಾಸನ ಏರೆಗ್ಲ ಗೊತ್ತಿದ್ದೆ ಅಜ್ಜರ್ ನಾಲ್ಕಲಿಗೆ 2 ಗಂಟಲ ಬ್ರಹ್ಮಕಲಶ ಆತಿನಮೆ ಸಂಗತಿ ಗೊತ್ತಿರ್ತಿದ್ದಿ ದಯವಿಟ್ಟು ಭಕ್ತರ್ ನಾಲ್ಕಲ ಸಹಕಾರದು ಭಕ್ತರ್ ನಾಲ್ಕಲ ಒಂಜಿ ಅಭಿಪ್ರಾಯದಂಚನೆ ದೇವರಿಗೆ ಅಭೂತಪೂರ್ವವಾದ ಬ್ರಹ್ಮಕಲಶ ನಡುತ್ತದೆ. ಹಿಂದಿನ ದಿನ ಮಾನುಡು 8 ಪ್ರವರ್ಧಮಾನುಡು ಕ್ಷೇತ್ರ ನಡತೊಂದು ಕ್ಷೇತ್ರದ ನಿತ್ಯಲ ಅನ್ನದಾನ ಉಂಟು ಸಾಧಾರಣ 250 ಮಿಕ್ಕದು ಕನಿಷ್ಠ ಒಂದು 250 ಜನ ಬರ್ತದೆ ದೇವಸ್ಥಾನದ ವನಸಮತ್ತು ಹೋಗ್ತಾರೆ. ಸಮೀಪದ ಅನೇಕ ವಿದ್ಯಾಸಂಸ್ಥೆಗಳು ಉಂಟು. ಕುಡುಪುಡೆ ತೇಜಸ್ವಿನಿ ಹಾಸ್ಪಿಟಲ್ ದಾಖಲ ನರ್ಸಿಂಗ್ ಕಾಲೇಜ್ ಇತ್ಯಾದಿ ಹಾಸ್ಪಿಟಲ್ ಐತ ಜೋಕುಲ ಬತ್ತ ದೇವಸ್ಥಾನದ ವನಸಮದಲ್ಲಿ ಅಂಚನೆ 1 ಕಿಲೋಮೀಟರ್ ದೂರ ಬಂದ ರಾಮಂಜೂರಡು ಅನೇಕ ವಿದ್ಯಾಸಂಸ್ಥೆಗಳು ವಿದ್ಯಾಸಂಸ್ಥೆನ ಜೋಕುಲ ಬತ್ತ ದೇವಸ್ಥಾನದ ವನಸ್ಪೂರ ಮಾಡ್ತಾರೆ. ಅಂಚಿನ ಸಂದರ್ಭ ಉಂಟು. ಕಲಾಪರವಾದ ಕೆಲವು ಸೀಮಿತವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಯಕ್ಷಗಾನ ಇತ್ಯಾದಿ ದೇವಸ್ಥಾನಗಳು ನಡಪುಂಡು. ಬಕ್ಕೊಂಜಿ ಮಲ್ಲ ವಿಷಯ ಬಂದಾಗ ಕುಡುಪುದ ಊರ್ದ ಒಂಜಿ ಹೆಮ್ಮೆದ ವಿಷಯ ಬಂದಾಗ ತುಳು ಭಾಷೆಗೆ ಸಂಬಂಧಪಟ್ಟಿನ ಮಂದಾರ ಕೇಶವ ಭಟ್ರು ಅದು 6 ತುಳು ವಾಲ್ಮೀಕಿಯಿಂದೇ ಅರಗಿ ಬಿಡಾರು ಮಂದಾರ ರಾಮಾಯಣ ಐದು ಅನೇಕ ಉದ್ಗ್ರಂಥಗಳನ್ನು ಬರೆತಿನ ಮಹನೀಯರು. ಮಂದಾರ ಅಂತ ಬಂಟಿನ ಊರು ಕುಡುಪುದ ಒಂಜಿ ಭಾಗನೆ ಕುಡುಪು ದೇವಸ್ಥಾನ ಎದುರುಡುಪುನ ಗುಡ್ಡೆ ಮಿಟರ್ದ್ ಅಲ್ಪ ಜಾಸ್ತಿ ಬಂದಾಂಡ ಅಲ್ಪ ಪೂರ ಆ ಜಾಗ ಮಂದಾರ ಅಂತ ಬಿಡಾರು. ಮಂದಾರ ಕೇಶವ ಭಟ್ರು ಕುಡುಪುಡಿಸ್ತಿನಾರು ವೃತ್ತಿದಾರು ಕನ್ನಡ ಮಾಸ್ಟರ್ ಐದು ಪಕ್ಕ ಯಕ್ಷಗಾನ ಭಾಗವತಿಗೆ ಗೊತ್ತಿತ್ತಂಡೆ ತಾಳಮದಲ್ಲಿ ಅರ್ಥಗೊಂಡಿದ್ದೇರಿ ಎಲ್ಲ ಮೇರು ವಿದ್ವಾಂಸೆ 6 ಕೊಡುಪು ಇತ್ತಂದೆ ಕೊಡುಪು ದೇವಸ್ಥಾನದ ಮುಖೇಸರ್ಲಾದಿದ್ದೇರ 5 ವರ್ಷಕ್ಕೂ
ಒಂಜಿ ಅನೇಕ ತುಳು ಉದ್ಗ್ರಂಥಲೆನ್ನು ಬರ್ತಾರೆ ಮಂದಾರ ರಾಮಾಯಣ ಅವು ಏಪಗಲ ಅವು ಆ ಮಂದಾರ ಬಣ್ಣದಾಂಡ ಅವ್ರನ್ನ ಊರ್ದಾರ ಇಲ್ಲದ ಅಡಿತ ಪುದಾರು ಅಂಚಿನ ಒಂಜಿ ರಾಮಾಯಣ ಬರತಿನ ಕೇಶವ ಭಟ್ರು ಕುಡುಪದ ಊರ್ದಾರನ್ನು ಪಣಿಯರೆ ಏಪಗಲ ಎಂಕ್ಲೆಗ್ ಕುಡುಪದ ಊರ್ದಾಕ್ಲೆಗ್ ಮಲ್ಲ ಹೆಮ್ಮೆ ಅಂಚಿನ ಒಂಜಿ ಕನ್ನಡ ಸಾರಿ ತುಳು ಭಾಷೆಡ್ ಉಪ್ಪುನಂಚಿತ್ತಿನ ಮೇರು ಗ್ರಂಥ ರಚನೆ ಅಂತೀನಿ ಕುಡುಪದ ಊರುಡು ಪಣಿಯರೆ ಎಂಕ್ಲೆಗ್ ಏಪಗಲ ಒಂಜಿ ಮಲ್ಲ ಹೆಮ್ಮೆ ಅವತ್ತಾಂದೆ ಸನ್ಮಾನ್ಯ ಶ್ರೀಮತಿ BM ರೋಹಿಣಿ ಉಲ್ಲೇರಿ ಕುಡುಪುದಾರೆ ಆರು ಕುಡುಪುದೇ ಪುನು ಆರು நல்ல ಸಾಹಿತಿ நல்ல ಕವಯಿತ್ರಿ ಲೇಖಕಿ ಅನೇಕ ಕಾದಂಬರಿಗಳನ್ನು ಅನೇಕ ಗ್ರಂಥಗಳನ್ನು ಕೂಡ ಬರೆತಿನಾರ ಆರ್ಲ ಕುಡುಪುದ ಊರುಡೆ ಉಲ್ಲೇರಿ ಅವಲೊಂಜಿ ಮಲ್ಲ ಹೆಮ್ಮೆದ ವಿಷಯ ಬೊಕ್ಕ ಬುಡನುಂದಾಂಡ ದೇವಸ್ಥಾನದ ಕಟ್ಟುಕಟ್ಲೆ ಒಂದೇ ಕುಡುಪುದ ಒಂಜಿ ವೈಶಿಷ್ಟ್ಯ ನನ ಇವಿದ ದಿನಮಾನುಡು ಕುಡುಪು ಪಂಪಿನ ಗ್ರಾಮ ಮಂಗಳೂರು ಮಹಾನಗರ ಪಾಲಿಕೆಗೆ ಸಂಬಂಧಪಟ್ಟದ್ದು ಆಯ್ತು ಸಿಟಿ ಕಾರ್ಪೊರೇಷನ್ ಉಲಾಯಿ ಬರೋದು ದುಂಬುದ ಮಾಗಣದ ಲೆಕ್ಕಾಚಾರ ತುಯರ್ಕೊಂಡಾಂಡ ಎಂಗಳ ಕುಡುಪು ದಾಟದ ಅಂಚಿ ಅಣೆ ಮೆತಾರಂದಾಂಡ ಐದು ಬೊಕ್ಕ ಪೂರ ಬರ್ಪುನ ವಾಮಂಜೂರು ಅಮೃತೇಶ್ವರ ದೇವರ ಮಾಗಣಿಗೆ ಸೇರಿದ ಜಾಗ ಇಂಚಿಗೆ ಅವು ಹೆಚ್ಚಿನ ಅಂಶ ನೀರ್ಮಾರ್ಗ ಗ್ರಾಮಡು ಒಂಜಿ ಭಾಗ ದುಕ್ಕರೆ ಯಾವು ನೀರ್ಮಾರ್ಗ ನೀರ್ಮಾರ್ಗ ಗ್ರಾಮಡು ಹೆಚ್ಚು ನಡೆದಾರ ಮರಳಿಗ ಅಥವಾ ನೀರ್ಮಾರ್ಗದ ಒಂಜಿ ಮಾಗಣಿಗೆ ದುಮ್ಮುಡ ಗಾಲಡ್ ಸೇರ್ತುತ್ತಾರೆ ಅವು ಕದ್ರಿಗಳ ಸೇರ್ತದೆ ಕದ್ರಿ ಮಾಗಣದ ವ್ಯಾಪ್ತಿ ಸಾಧಾರಣ ಕುಲಶೇಖರ ಕಲ್ಪನೆ ಉದ್ಗರಣಘಟ್ಟ ಮಟ್ಟ ಮಾತ್ರ ಕದ್ರಿದ ವ್ಯಾಪ್ತಿ ಐದು ಇಂಚಿಗೆ ಬೇತೆ ಮಾಗಣದ ವ್ಯವಸ್ಥೆ ಇತ್ತು ಅಂಚ ಒಂಜಿ ಸಂಧಿ ಪ್ರದೇಶ ಆ ಮಾಗಣ ಈ ಮಾಗಣ ಸೇರಿನ ಪ್ರದೇಶ ಅಂಚ ಅದು ಪೂಂಡು ಪಂಪಿನ ವಿಷಯ ತೋಜುದು ಹಾಕೊಂಡು ಅನೇಕ ಆಚರಣೆದ ವೈಶಿಷ್ಟ್ಯಲು ತುಳು ಜನಗಳಿಗೆ ಪೂರ ಅತ್ಯಂತ ಶ್ರದ್ಧಾಭಕ್ತಿದ ವಿಷಯ ಕುಡುಪು ದೇವಸ್ಥಾನ ಸುಬ್ರಾಯ ದೇವರು ಬಂದ ಆ ಸುಬ್ರಾಯ ದೇವರನ್ನು ಪಂಪಿನ ಶಬ್ದಗೆ ಬಹಳ ಮಹತ್ವ ದುಂಬುಡು ಷಷ್ಠಿ ಉತ್ಸವ ಪಂಚಮಿ ಬಲಿ ಷಷ್ಠಿದ ದುಮ್ಮನಾನಿ ಪಂಚಮಿದಾನಿ ಬಲಿ ಪಿದಾರ್ಥ ದೇವರು ಕೆರೆಟ್ ತೆಪ್ಪೋತ್ಸವ ಆಯಿರಂಡು ಅವು ಕರಿದು ಪಂಚಮಿ ಬಲಿಂದ ರಡ್ನೇ ಬಲಿ ಪಿದಾರ್ಥ ದೇವರಿಗೆ ಉತ್ಸವ ಪುರ ಆಯಿರಂಡು ಐಟು ಪಲ್ಲಕ್ಕಿ ಉತ್ಸವ ಪುರ ಆಯಿರಂಡು ಅವ್ನು ಪೂರ ಅವು ರಾತ್ರಿ ಪುಲ್ಯ ಮುಟ ಆಪುನ ವಿಷಯ ತುಳುವೇರ್ ನಾಲ್ಕಲಕ್ಕೆ ಪಂಚಮಿ ಬಲಿ ತೋಪುನು ಪಂಚಮಿ ವ್ರತ ಬತ್ತುನು ಬಂದ ಮಲ್ಲ ವಿಷಯ ಇನಿದ ಕಾಲದ ಲಕ ದುಡ್ಡು ಖರ್ಚಾಪನಂಜಿತ್ತಿನ ಅಥವಾ ಶ್ರಮ ಇತ್ತಿನ ವಿಷಯ ಭಕ್ತಿಡು ಕಡಿಮೆ ಖರ್ಚಿಡು ಸುಲಭಡು ಒಂಜಿ ದೇವರ ಅನುಗ್ರಹ ಪಡೆತನ ಇತ್ತಿನ ಸಾಧನಗಳು ಪುರ ಪೂರ ಮಲ್ತೊಂದಿತ್ತಿನ ಒಂಜಿ ಇಂಕುಲು ಎಲ್ಲಿ ಪುನಗದ ಇಂಚ ತಗೊಂಡಿತ್ತ ಪಂಚಮಿ ಬಲಿ ತೂಡು ಸುಬ್ರಹ್ಮಣ್ಯ ಷಷ್ಠಿ ದಾನ ಕಾಂಡೆ ಮಡಸ್ಥಾನ ಪಾಡ್ದು ಹಣ್ಣುಕಾಯಿ ಮಲ್ತದೆ ಅಕ್ಲ ಊರಿಗೂ ಎಲ್ಲರಿಗೂ ಪೋಂದಿತ್ತೇರು ಅಂಚಿತ್ತಿನ ಕೆಲವು ಸರಳ ಅತ್ಯಂತ ಮಹತ್ವ ಇತ್ತಿನ ಒಂಜಿ ಆಚರಣೆ ಇತ್ತಿನ ಅಂಚಿತ್ತಿನ ದೇವಸ್ಥಾನ ಅಂಚ ಸುಮಾರು ವಿಷಯಗಳು ಪುರ ದೇವಸ್ಥಾನದುಂಡು ನನ್ನ ತುಳು ಜನಪದ ಸಾಹಿತ್ಯ ತೂನಗಲ ಬಲವಂಡಿನ ಒಂಜಿ ಕತೆ ಬ್ರಹ್ಮ ಬಲವಾಂಡಿನ ಕತೆ ಬಂದಾಗಲ ಆ ಬಲವಾಂಡಿ ಆಯರ್ದು ನಾಡು ಪಂಪಿನ ವ್ಯಕ್ತಿ ಆದಿತ್ತೆ ಆ ರಾಜನೊಟ್ಟಿಗೆ ಬಂದಾಗ ಮುಗುಳಿಜ್ಜಂದಿನ ದೇವರಿಗೆ ನಮಸ್ಕಾರ ಮಲ್ಪುಜಿನ ಕುಡುಪು ದೇವಸ್ಥಾನಕ್ಕೆ ಗತದ ನಮಸ್ಕಾರ ಮಾಡ್ತದೆ ಎಂದು ಪಂಪಿನ ಒಂದು ಉಲ್ಲೇಖಲ ಬಲವಾಂಡಿನ ಸಂಧಿಗ ಹಾಡ್ದ ನೋಡ ಒಯ್ಟ ಒಂದು ಬರ್ಪು ಒಂದು ಪಂಪಿನಂತೆ ಅಂದಿ ಅಂತೂಜಿ ಐಡ್ಬೇಕು ದುಗ್ಗಲಾಯ ದೈವದ ಸಂಧಿಡ್ಲ ಕುಡುಪು ದೇವರನ ವಿಷಯ ಉಲ್ಲೇಖ ಬರ್ಪು ಒಂದು ಪಂಪಿನನಿಕೆ ಅಂದಿ ಅಂತೂತಿ ಇಂಚ ಸಾಧಾರಣ ವಿಷಯ ಪೂರ ಪನ್ನೋಡಿಲ್ತಿನ ಕವರ್ ಮಲ್ತೆ ಒಂದು ತೋಜುಂಡು ಅಂಚ ಕುಡುಪು ಒಂದು ಪಂಪಿನ ಒಟ್ಟಿಗೂ ತೋನಗ ಒಂಜ ಊರೊಡ್ದು ಪುಟದು ಆಚಿನ ಒಂಜಿ ಊರ್ದ ಪುದಾರು ಐಟ್ ಅನಂತ ಪದ್ಮನಾಭ ದೇವರು ಉಲ್ಧುವ ಸ್ವಯಂಭೂ ದೇವರು ಪ್ರತಿಷ್ಠಾಪಿತ ದೇವರತ್ತು ಶಿಲಾಮೂರ್ತಿಲ್ ಪುರಜಿ ಕಟ್ಟುಕಟ್ಲೆ ಮಡಿವಂತಿಗೆ ಪೂರ ಜಾಸ್ತಿ ಇತ್ತಿನ ದೇವಸ್ಥಾನ ದಿಂಜ ಜನಕುಲ ಶ್ರದ್ಧಾ ಕೇಂದ್ರ ಶಿಲಾಮಯ ಧ್ವಜಸ್ತಂಭ ಪುರಂಜಿತ್ತಿನ ಒಂಜಿ ದೇವಸ್ಥಾನ ಇಂಚ ಪೂರ ದೇವಸ್ಥಾನಕ್ಕೆ ಮಹತ್ವ ಉಂಡು ದೇವಸ್ಥಾನದ ಆಚರಣೆಗಳಿಗೆ ಮಹತ್ವ ಉಂಡು ಕೊಂಚ ಕುಡುಪುದ ಊರುಡು ಉಪ್ಪುನ ವಿಶೇಷ ಬಂದ ಮುಸ್ಲಿಂ ಜನಕುಲು ಕುಡುಪುದ ಊರುಡು ಆವಾಸ ಇಜ್ಜೇರು ಏರ್ಲ ದುಂಬುಡು ದಿಂಚಲ ಇಜ್ಜೇರು ಈಗ ಬತ್ತುಗುಂದಲ ಅವರು ಪತ್ತು ಜೀನ್ ಪಂಪಿನ ಒಂಜಿ ನಂಬಿಕೆ ಉಂಡು ಅವತ್ತಂದೆ ಬಂಟ ಸಮುದಾಯ ಕೆಟುನಕುಲು ಇಂದಲ ಕುಡುಪುದ ಊರುಡು ಇಜ್ಜೇರು ಅವ್ರು ಭಾರಿ ವಿಶೇಷ ದಾಯಿಗಿಂದ ಕಾರಣ ಗೊತ್ತಿದ್ವಿ ಕುಡುಪುದ ಊರುಡೆ ಸೆಟ್ ಮಕ್ಕಳು ಇಜ್ಜೇರು ಬತ್ತು ಕುಲ್ಲಿ 2 ಲಕ್ಷ 20 ಮೂಲ ಪುರ ಜನಸಂಖ್ಯೆ
ಹೆಚ್ಚಿಗೆಲ ಬಿಲ್ಲವ ಸಮಾಜ ಹಿಡಿದು ಬೊಕ್ಕ ಮಲಯಾಳಿ ಬಿಲ್ಲವ ಸಮಾಜ ಬೇವಾಡಿಗರ್ನಾಗಲು ಬೊಕ್ಕ ಕ್ರಿಶ್ಚಿಯನ್ಸ್ ಈತ ಜನಾಂಗದಕ್ಕೂ ಕುಡುಪದ ಊರುಡು ಮುಸ್ಲಿಮ್ಸ್ ಬೊಕ್ಕ ಸೆಟ್ನಕ್ಲ ಜನಸಂಖ್ಯೆ ಇಡೀ ಕುಡುಪದ ಊರುಡು ಈ ಜಿದುಂಬುಡ್ದಂಗೆಲ್ಲ ಇತ್ತಲಾಗಿಲ್ಲ ಬೇರೆ ಬೇರೆ ಹೊಸ ಹೊಸ ಇಲ್ಲ ಅಂಡಲ ಆ ಜನಾಂಗದ ಬತ್ತು ಕುಡುಪುಡು ಫುಲ್ಲು ಜೆರ್ದ ಇನ್ನು ಗೊತ್ತಿತ್ತು ತಂದು ಈ ನಾಗದೇವರಿಗೆ ಸಂಬಂಧಪಟ್ಟದ್ದು ಅನೇಕ ಒವ್ವೇ ರೀತಿದ ಒಂದು ಇಲ್ಲು ಕಟ್ಟನಾಡು ಒಂಜಿ ಬಿಲ್ಡಿಂಗ್ ಬಾಡ್ನಾಡು ಒಂಜಿ ಉದ್ಯಮ ಸ್ಟಾರ್ಟ್ ಮಲ್ಪನಾಡು ಕುಡುಪುದವ್ರು ಬನ್ನ ಬೋಡ್ಚಿಂಗ್ ಬಂತು ಒಂಜಿ ಸಂಶಯದ ವಾತಾವರಣ ಇತ್ತು ನೀಡಿದಾಗ ಅಂಚನೆ ಪ್ರಕೃತಿ ಅಂಚನೆ ಒರಿದುಂಡು ಒಂತೆ ಕೃಷಿ ಉಂಡು ಇನಿಗ್ಲ ಒಂತೆ ಕೃಷಿ ಉಂಡು ದುಂಬುದಾತಿಜ್ಜಿ ಅಂತೂ ಒಂಜಿ ಅಂಚಿ ಅಭಿವೃದ್ಧಿ ಆವನ್ ಮಲ್ಲತ್ತೆ ಮಧ್ಯಸ್ಥಿತಿಡ್ ಕೊಡುಪು ಊರು ಒಂದು ಪಂಪಿನ ಒಂಜಿ ವಸ್ತುಸ್ಥಿತಿ ಏನಿಗೊಂಡು ನನ್ನ ಮಾರ್ಗ ಐತೆ ಅಗೆಲಾದ ಚತುಷ್ಪಥ ಆರುಂಡು ಕುಡುಪು ದೇವಸ್ಥಾನದ ಮಾರ್ಗದ ಬರಿಟ್ಟು ಪುನಃ ಗೋಪುರ ಪೂರ್ವೋಡು ಐಕೆ ಬೇರೆ ಗೋಪುರ ಹಾಕಿನ ಸಂದರ್ಭ ಉಂಡು ಅಂಚ ಕೆಲವು ರೀತಿಯ ಅನಿವಾರ್ಯ ಪರಿವರ್ತನೆಗಳನ್ನು ಕೂಡ ಎದುರು ತಗೊಂಡು ಕುಡುಪುಡಿತ್ತಿನ ಏಕೈಕ ಶಾಲೆ ಸರ್ಕಾರಿ ಹಿರಿಯ ಪ್ರಧಾನ ಶಾಲೆ ಇತ್ತಂಡು ಗವರ್ಮೆಂಟ್ ಶಾಲೆ ಇತ್ತು ಅವುಲ ಹೆದ್ದಾರಿ ಹಿಡ್ದವರ ಅವು ಸ್ಥಳಾಂತರ ಆತನಂಚಿನ ಸಂದರ್ಭ ಒದಗದು ಬರ್ತಂಡು ಮುಡುನುಂದಾಂಡ ಬೇತೆ ಮಲ್ಲ ರಚನೆಲು ಮೇತೆ ಸಾಂಸ್ಕೃತಿಕ ಅಥವಾ ಶೈಕ್ಷಣಿಕ ಚಟುವಟಿಕೆಗಳು ಬರೋ ಕುಡುಪದ ಊರು ಕಡಿಮೆ ಎಲ್ಲೇ ಊರು ಎಲ್ಲೇ ಒಂದು ಪರಿಮಿತದಲ್ಲ ಉಂಡು ಈತನ ನಾನು ಪಣಿ ರೀಚಿಸಾವೆ ಸಾಧಾರಣ ವಿಷಯ ಪೂರ ಅವರಾಂಡು ತೋಜುಂಡು ನನ್ನ ಉದ್ಘೋಷಿಗರು ನೆತ್ತ ಮುಂದುವರಿಕೆ ಮಲ್ಪೊಡ್ಲಿಕ್ಕೆ ಏನಂದಿಲ್ಲ ನೆಟ್ಟು ಪಂಡಿನೆಟ್ಟು ದಾನ ಹೆಚ್ಚಿಗಡಿಮೆ ಅಥವಾ ಸಂಶಯದ ತಂಡ ಪುರ ಕೇನುಡುಂಡು ಯಾನ ನಾಟೊಂದ್ವೆ ಈ ಅವಕಾಶ ಕೊರನೆಗೋಸ್ಕರವಾದ ಮಾತಿರೆಗಳ ಕುಡೊಂಜತ್ತಿಯಾನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಎನ್ನ ರೆಡ್ಡು ಪಾತ್ರನ ಮುಗಿಪಾಯ ವಂದನೆಗಳು ನಮಸ್ಕಾರ. ಎರಿಕಾಂಡಲ ದಾಲ ಪ್ರಶ್ನೆಕೇನಿರಿತ್ತಂಡ ಕೇನಲಿ ಗೇನ ಪೊಲಬುದ ಪರಪು ಎಗ್ಗೆ 129 ಈ ಪೊರ್ತುಡು ಕುಡುಪು ಉದಿಪು ಬುಲೆಚಿಲ್ದ ಮಿತ್ತೊಂಜಿ ಬೊಲ್ಪು ಈ ವಿಷಯದ ಬಗೆಟ್ ಗೇನದ ಪೊಲಬುನು ಕೊರ್ದು ಲೇಸದ ರಂಗನಿ ಎಚ್ಚ ಮಲ್ದಿನ ಶ್ರೀ ಕೃಷ್ಣರಾಜ ತಂತ್ರಿಲು ಇರೆಗ್ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತಂದಲ್ಲ ಲೇಸನ ದುಂಬತ್ತೊಂದು ಉದ್ಯಮ ಕ್ಷೇತ್ರಡು ಮಾಮಲ್ಲ ಸಾಧನೆ ಮಲ್ತಿನಾರ್ ಶ್ರೀ ಕಿರಣ್ ಪ್ರಸಾದ್ ರೈಕುಲು ಆರೆನ ಬರವು ಸರವುದ ಬಗೆಟ್ ಪನ್ಪುಂದಾಂಡ ಆರು ತನ್ನ ಪ್ರಾಥಮಿಕ ಶಿಕ್ಷಣನು ತನ್ನ ಪುಟ್ಟೂರಾಯಿನ ಬಂಟ್ವಾಳ ತಾಲೂಕುದ ಅಳ್ಳಿಕೆ ಗ್ರಾಮಡು ಪ್ರೌಢ ಶಿಕ್ಷಣನು ಕೋಲಾರ ಜಿಲ್ಲೆದ ಮುದ್ದೇನಹಳ್ಳಿಡ್ ಬೊಕ್ಕ ಕಾಲೇಜು ಶಿಕ್ಷಣನು ಪುತ್ತೂರದ ವಿವೇಕಾನಂದ ಕಾಲೇಜಿನ ಮಲ್ತದೇರು ಮೇರು ಸುರತ್ಕಲ್ಡ್ ಹೋಸ್ ಪೈಪ್ ಇಂಡಸ್ಟ್ರಿಡ್ ಮಲ್ಲ ಮಟ್ಟದ ಪುದರನ್ಲ ಪಡೆತಿನಾರು ಆರೆನ ಏತೋ ಜಬದಾರಿಗೆದ ನಡುಟುಲ ಇನಿತ ನಮ್ಮ ವೆಬಿನಾರ್ ಸೇರೊಂದುಲ್ಲೆರು ಇತ್ತೆ ಮಾನಾದಿಗೆದ ವಿನರಾಯಿನಂಚಿನ ಶ್ರೀ ಕಿರಣ್ ಪ್ರಸಾದ್ ರೈ ಮೆರೆಡ್ದಿತ್ತೆ ಮಾನಾದಿಗೆದ ಮದಿಪು ಮಾತೆರೆಗ್ಲ ಸೊಲ್ಮೆಲು ಗೇನಪೊಲಬುದ ಪರಪು 120 ಮನೆ ಹೆಗ್ಗೆಗೆ ಬತ್ತಿಂಚಿನ ಮಾತ ಮಲ್ಲ ವಿಂದನೆಗ್ಲ ಸೊಲ್ಮೆಲು ತಂದಾಯ್ತು ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮಗೂ ಇದು ದಾದ ಪನೋಡು ಬಂಡ ಯಾನ ಈ ಕಾರ್ಯಕ್ರಮಗೊಂಜಿ ಭಾಗ್ಯ ಆಪುನವು ಇಂಕ ಭಾರಿ ಒಂಜಿ ವಿಶೇಷ ತೊಜೊಂದುಂಡು ದಪಣ್ಣಗೆ ಯಾನಿಕ್ ಈ ಒಂಜಿ ಕಾರ್ಯಕ್ರಮಗ ಅರ್ಹೇನ ಅತ್ತ ಅನ್ನೊನ್ಪಿನ ನಿಕ್ಲು ಪನೋಡು ಆಗ್ತದೆ ದಾಯಪಂಡ ಎಂಕ್ ಗೊತ್ತಜ್ಜಿ ನಮ್ಮ ಡಾಕ್ಟರ್ ಮಾಧವ್ ಮೇರೆ ಸುಮಾರು ಸತಿ ಪಂಡಿರ ಎಂಕಿ ಕಾರ್ಯಕ್ರಮಕ್ಕೆ ಏನು ಕರಿಸತ್ತಿ ನೆಕ್ಕೆ ವೆಬಿನಾರ್ ಎಂಟರ್ ಆದಿತ್ತೆ ಖುಷಿ ಆಂಡ್ ಕಾರ್ಯಕ್ರಮ ಅಂತದ್ದು ಅಂಚನೆ ಆಯೋಜಕರಾಯನ ಪ್ರಸಾದ್ ಅಂಚನೆಲ್ಲ ಮಸ್ತ್ ಸತಿ ಪಂಡಿರ ಬರೋಡು ಸರ್ ಪಂಡಕ್ಕೆ ಯಾನ್ ಬರ್ತದೆ ಇನಿ ಇದಕ್ಕೆ ನಂಜಿ ಈ ಕೊಲಬದ ಒಂಜಿ ಕಾರ್ಯಕ್ರಮದ ಒಂಜಿ ಭಾಗವಾದ ನೆಟ್ ಭಾಗ್ಯ ಏನೋ ಎಂಕ ಮಸ್ತ್ ಖುಷಿ ಆವೊಂದುಂಡು ಮಲ್ಲ ಬಿನ್ನಿರಾದ ಬತ್ತಿನ ಶ್ರೀತ ಕೃಷ್ಣರಾಜ್ ತಂತ್ರಿನ ಒಂಜಿ ಕುಡುಪದ ವಿಚಾರವಾಯಿನ ಒಂಜಿ ವಿಚಾರ ಕೇಂದ್ರ ನಮ್ಮ ಕುಡುಪು ದೇವಸ್ಥಾನಕ್ಕೆ ಬರ್ಪ ಪೋಪು ಕೈ ಮುಗಿಪ ದೇವರ ನಕ್ಕನ್ನು ಮಾತ್ರ ಎತ್ತಂದೆ ಆಯ್ತ ದೇವಸ್ಥಾನದ ಇತಿಹಾಸ ಎಂಜಿನ ಆಯ್ತ ಚರಿತ್ರೆ ಎಂಜಿನ ನಮ್ಮ ಹೆಚ್ಚಾದ ತೆರಿಯೋನಿರೋ ಪೋಪು ದಯಬನ್ನಾಗ ನಮ್ಮ ಈ ವ್ಯವಹಾರದ ಹಿಡಿಟ್ಟು ನಂಕದಾದ ಬೋಡಾಗಿ ದೇವರ ಕೇಂದ್ರ ದೇವರನ ಕ್ಷೇತ್ರದ ಇತಿಹಾಸ ತಿರುಪುನಾಥ್ ಒಂಜಿ ವ್ಯವಧಾನ ಜನಕ್ಲಿಗೆ ಏನೆಲ್ಲ ಸೇರ್ಕೊಂಡು ಬಂದ್ಬಿನಿ ಬಾಕಿದ್ನಕ್ಲಿಂದತ್ತೆ ಒಂಚೂರು ಕಮ್ಮಿ ಆದ್ರು ಈ ಕುಡುಪು ಕ್ಷೇತ್ರದ ದೇವಸ್ಥಾನದ ದಿನಾಲ ನಮ್ಮ ಪ್ರತಿದಿನ ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ಬರ್ಪ ಅಲ್ಲ ದೇವಸ್ಥಾನದ ಕ್ಷೇತ್ರ ಮಹಾತ್ಮೆನ ತೆರೆಯೋಡಿನಿಂದ ಶ್ರೀತ ಕೃಷ್ಣರಾಜ ತಂತ್ರಿಲಕ್ಲ ಇಂಚಿನ ಕಾರ್ಯಕ್ರಮ ಒಂಜಿ ಲೆಪ್ಪಡಾದ ಅಕ್ಕಡ ಇನ್ನಿತ್ತ ಒಂಜಿ ಆ ಕುಡುಪು ದೇವಸ್ಥಾನದ ಒಂಜಿ
ವಿವರಣೆ ಕೇಂದಂತ ಹಿಂಗ ಮಸ್ತ್ ಖುಷಿ ಅನ್ಬಣ್ಣ, ಮಸ್ತ್ ಖುಷಿ ಅಂದ ಅವನಾಗ ಐಟ್ 10% ಹಿಂಗ ಗೊತ್ತಿದ್ದಾನೆ ಕುಡುಪದ ವಿಷಯ. ಇನಿ ಆ ಅವರಿಂದ ಸ್ವಲ್ಪ ಪರ್ಸೆಂಟ್ ಭಾಗವನ್ನು ಕೃಷ್ಣದ ತಂತ್ರದಲ್ಲಿ ಇನಿ ಸೇರ್ದಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿನ ಮಾತೆರೆಗಳ ಒಂಜಿ ತೆರಿಪಾದ ಕೊರ್ನಿ ಕಾರ್ಯಕ್ಕೆ ಅನಂತ ಅನಂತ ಧನ್ಯವಾದ ಎನ್ನ ಕಡೆ ಇರ್ದು. ಈ ಗೇನ ಪೊಲಬುದ ಈ ಕಾರ್ಯಕ್ರಮ ಇಂಚನೆ ಮುಂದುವರಿಯಾಡು ನನಾತ್ ಒಂಜಿ ವಿಷಯ ತೆರಿಲಿನ ಗಣ್ಯ ವ್ಯಕ್ತಿನ ಲೆಪಡಾದು ಮಾತೆರೆಗ್ಲ ಒಂಜಿ ನಮ್ಮ ತುಳು ಭೂಮಿದ ದೇವಸ್ಥಾನ ಲಾವಡು ವಿಷಯ ಲಾವಡು ಪೂರೆಗಳ ಕಾರ್ಯಕ್ರಮ ಒಂಜಿ ಕೇಂದ್ರದ ದುಂಬಗ್ಲ ನಡತು ಬರಡು ಪಂಡದು ಯಾನ್ ಆಯೋಜಕರ ದಟ್ಟೊಂದು ಎನ್ನ ರಂಡು ಪಾತ್ರಕ್ಕೂ ಒಂಜಿ ಚುಕ್ಕಿದೀಪ ಮಾತೆರೆಗ್ಲ ಬುಕ್ಕರ ಸೊಲ್ಮೇಲೆ ಮುತ್ತುದಂಚಿನ ಪಾತೆರ ಬಿರ್ಕಿನಂಚಿನ ಇರೇನ ಉಡಲ್ದಿಂಜಿನ ಪಾತೆರಗು ಸೊಲ್ಮೆಲು ನಮ್ಮೊಟ್ಟಿಗೂ ಇಪ್ಪುನ ಕುಡೂರಿ ಮಲ್ಲ ಬಿನ್ನೆರು ಶ್ರೀ ರಾಘವೇಂದ್ರ ರಾವ್ ಮೇರು ಸುಪ್ರೀಂ ಕೋರ್ಟುಡು ನೋಟರಿ ಬುಕ್ಕ ವಕೀಲರಾದ ಮಲ್ಲ ಮಟ್ಟದ ಪುದರ್ ಪಡೆಯಿನಾರು ಇತ್ತೆ ಮೇರೆರ್ದು ಬಿನ್ನೆರೆ ಮದಿಪು ವಿಶೇಷವಾದ ಇನಿತ ಆಯೋಜನೆ ಮಂತಿನಂಚಿನ ಮಾತಾ ಆಯೋಜಕರು ಬೊಕ್ಕ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಒಂಜಿ ಜನಕ್ಕೆ ಒಂಜಿ ತಿಳುವಳಿಕೆ ಬೊಕ್ಕ ಜ್ಞಾನ ಬೊಕ್ಕ ನಮ್ಮ ತುಳು ಸಂಸ್ಕೃತಿದ ಬಗ್ಗೆ ಬಹಳ ಒಂಜಿ ಮುತ್ತುರೋಜದ ಇದು ಅಚ್ಚುಕಟ್ಟಾದ ಮಲ್ತಿನೆಕ್ ಆಯೋಜಕರಿಗೆ ಧನ್ಯವಾದ ಸಲ್ಲಿಸುವುದಲ್ಲೇ ಅಂಚನೆ ಕೃಷ್ಣಣ್ಣ ಬೊಕ್ಕ ಕಿರಣ್ ಕುಮಾರ್ ರೈ ಅಂಚನೆ ಕುಮಾರಪ್ಪ ಆರ್ ನಮ್ಮ ಇನಿತ ಲೇಸಡ ಮೇನ್ ಗೆಸ್ಟ್ ಆದಿತ್ತದ ಮತ್ ಬೊಕ್ಕ ಕೃಷ್ಣಣ್ಣ ನಂಗೆ ಓಡಿಚಿನಾತ್ ಅನಂತ ಪದ್ಮನಾಭ ದೇವಸ್ಥಾನ ಅವಡು ಕುಡುಪುದ ದುಂಬುದ ಇತಿಹಾಸ ಅವಡು ರಾಜೇರ್ ನಕ್ಲೆನ ಐಟ್ ದೇವಸ್ಥಾನ ಮಲ್ಪುನಿಟ್ಟು ದಾದಾದ ಆ ಕೊಡುಗೆ ಅಂಚಿನ ವಿಶೇಷವಾದ ಎಡ್ಡೆ ರೀತಿಡ್ ನಂಕ್ ಬೋಡಿತಿನಕ್ಕ ಪಂದು ಕೊಡ್ತೇವೆ ಅಕ್ಲೆಗ್ಲ ಏನ್ ಧನ್ಯವಾದ ಸಮಸ್ಯೆ ಅಂಚನೆ ಈ ತುಳುನಾಡ್ದ ಕಲೆ ಕ್ರೀಡೆ ಆಹಾರ ಅವಡು ಜಾನಪದ ಅವಡು ಬೊಕ್ಕ ಜಲ ನೆಲ ಮಣ್ಣ ಅವಡು ದೈವ ಅವಡು ಅಂಚನೆ ನಮ್ಮ ಈ ದೇಶಡ್ ತುಳು ಪನ್ಪುನ ಐನ್ ದ್ರಾವಿಡ ಭಾಷೆನ ನಮ್ಮ ಎಂಟನೇ ಪರಿಷತ್ತಿಗೆ ಸೇರ್ಪಾಡಂಚಿನ ಒಂಜಿ ಮಲ್ಲ ಹೋರಾಟ ಒಂದುಂಡು ಅಂಚನೆ ನಮ್ಮ ತುಳುತ ಕ್ರೀಡೆ ಕಂಬಳ ಅವಡು ಐತ ಬಗ್ಗೆ ಕೂಡ ಮಲ್ಲ ಹೋರಾಟ ಆತಂದು ನೆಕ್ ಮಸ್ತ್ ಜನ ಐಕ್ ಸಮಯ ಕೊಡ್ತೇರು ಬೊಕ್ಕ ಆ ಕ್ರೀಡೆಗ್ಲ ನಮ್ಮ ಸುಪ್ರೀಂ ಕೋರ್ಟ್ ನಂಗೆ ನ್ಯಾಯ ತೆಗೆದಂದ್ರೆ ಐಕ್ ಯಾನ್ ಮಾತಕ್ಕೆ ಕೃತಜ್ಞತೆಯನ್ನು ಸಲ್ಲಿಸೊಂದಿಲ್ಲ ಬೊಕ್ಕ ಇಂಚಿನ ಈ ವಿಶೇಷ ಕಾರ್ಯಕ್ರಮ ಗಡಿಗೆ ಆ ಫ್ರೀನ ಟೈಮ್ ಮಲ್ತಂಡ ಜನಕ್ಲೆ ಒಂಜಿ ಬಾರಿ ಎಡ್ಡೆ ಒಂಜಿ ನಾಲೆಜ್ ಬರ್ಕೊಂಡು ಅಂಚ ಮಾತಾಗ್ಲಿಗೆ ನಾನು ಧನ್ಯವಾದ ಸಲ್ಲಿಸೊಂದರೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಾರಿ ಪೊರ್ಲುಡು ಎಡ್ಡೆಪುದ ಮದಿಪುನ ಕುರಿನ ಇರೆಗು ಉಡಲ್ದಿಂಜಿನ ಸೊಲ್ಮೆಲು ಈ ಪುರ್ಲ ಲೇಸಿಡ್ ಗುರ್ಕರ್ಲಾದ್ ಪಾಲ್ ಪಡೆದಿಪ್ಪುನ ಗೋಕರ್ಣಾಥೇಶ್ವರ ಕಾಲೇಜಿದ ಅಸೋಸಿಯೇಟ್ ಪ್ರೊಫೆಸರ್ ಆದಿಪ್ಪುನ ಡಾಕ್ಟರ್ ಉಮ್ಮಪ್ಪ ಪೂಜಾರಿ ಮೇರು ಎಂ.ಕಾಂ PhD ಪದವೀಧರರು ಅಸೋಸಿಯೇಟ್ ಪ್ರೊಫೆಸರ್ ಆದ್ ಡೀನ್ ಅಕಾಡೆಮಿಕ್ ಆದ್ ನಿವೃತ್ತ ಜೀವನನ ಇತ್ತೆ ನಡಪ ಒಂದುಲ್ಲೇರು ಇತ್ತೆ ಆರ್ ನಮ್ಮೊಟ್ಟಿಗೆ ಬೈದನವೇ ನಮ್ಮ ಮಾತಿನಲ ಭಾಗ್ಯ ಇನಿತ ಈ ಲೇಸುನು ಒತ್ತುದೀತ್ ಗುರ್ಕಾರ್ಮೆದ ರಡ್ಡ್ ಪಾತ್ರ ಪನಡೊಂದು ಭಿನ್ನಾಯ್ತಂದುಲ್ಲ. ನಮಸ್ತೆ. ಪ್ರಪ್ರಥಮವಾದ ಈ ಕಾರ್ಯಕ್ರಮವನ್ನು ಬಾರಿ ಅರ್ಥಪೂರ್ಣವಾದ ಆಯೋಜನೆ ಮಾಡ್ತೇನೆ ಅಂಚನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಸಂಸ್ಥಾನ ಒಡೆಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಸಂಯೋಜಕರೇ ಅವೇ ರೀತಿ ಸಂಬಂಧಪಟ್ಟ ಮೂರು ಜನಕ್ಕಳ ನಾನು ಪ್ರಪ್ರಥಮವಾದ ಅಭಿನಂದನೆಯನ್ನು ಸಲ್ಲಿಸವೆ. ಇನ್ನು ಬಹುಶಃ ಈ ಬಾರಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಅವೇನು ಒಂಜಿ ಕೃತಿ ರೂಪ ಕೊಣತ್ತಾರ ಐಕ್ PhD ಕೊರಡಿ ಒಂಜಿ ಸಂಶೋಧನೆ ಮಾಡ್ತೇವೆ ಯಥಾ ವಿಚಾರ ನಂಗೆ ಕುಡುಪದ ಬಗ್ಗೆ ಗೊತ್ತೈತಿಜಿ ದಿನೋಲ ನಮ್ಮ ಈ ಗಂಜಿನ ಬೈಪದ ಆಯ್ತ ತಿಳಿದ ಪುನಗ ಕುಡುಪುನ ಯೂಸ್ ಮಲ್ಪ ಆಂಡ ಆ ಕುಡುಪದ ಪುನರೇ ಕುಡುಪು ಬೈದನ್ನು ಪಂಪುನ ಇನ್ನೇ ಗೊತ್ತಾಯ್ತು ನಂಗೆ ಅಂಚಿನ ಮಸ್ತ್ ವಿಚಾರಗಳಿಲ್ಲ. ಕುಲಶೇಖರದ ರಾಜಬಾಹು ಆಯನ ಸಂಬಂಧ ಅವೇ ರೀತಿ ಬಲ್ಲಮಂಜಗ್ ಇತ್ತನಂಚಿನ ಸಂಬಂಧಗಳು
ಅವೇ ರೀತಿ ಆ ಕುಡುಪದ ದೇವಸ್ಥಾನ ಆರಂಭವಾಯಿನಂಚಿನ ಒಂಜಿ ಸನ್ನಿವೇಶ ಸಂತತಿ ಬಹುಶಃ ಇನಿ ತುಳುನಾಡು ನಮ್ಮ ಪರಶುರಾಮ ಸೃಷ್ಟಿಂದ ಪಣಂದುಲ್ಲ ನಾಗಾರಾಧನೆ ಬಾರಿ ಪ್ರಾಮುಖ್ಯತೆ ಪಡೆಯಿನಂಚಿನ ಒಂಜಿ ವಿಚಾರ ತುಳುನಾಡಿನಾಗ ಹೆಚ್ಚಾದ ನಮ್ಮ ನಾಗಾರಾಧನೆಗೆ ಒಂಜಿ ಎರಡು ಮುಂಚೆ ಕಾರಣ ಕೊರೊಂದುಲ್ಲ ದಾದ ಪಂಡ ನಾಗಾರಾಧನೆ ಪಂಡ ಒಂಜಿ ನಾಗಬನಟ್ಟು ಒಂಜಿ ಪರಿಸರನು ಒರಿಪುನಂಚಿನ ಕೆಲಸವನ್ನು ಮಲ್ತೊಂದು ಆ ನಾಗಬನಟ್ಟು ನಾಗಾರಾಧನೆ ಮಲ್ಪುನಂಚಿನ ವ್ಯವಸ್ಥೆ ಇತ್ನೆಟ್ಟ ಬರ್ತಂದ್ರೆ ಅದೇನಿ ಕಾಂಕ್ರೀಟ್ ಸಿಮೆಂಟ್ ಬಿಲ್ಡಿಂಗ್ ಮಲ್ತದೆ ಆ ಪರಿಸರದ ಜ್ಞಾನನ ಅದನ್ನ ಪರಿಸರದ ಸಂಪರ್ಕ ಮಲ್ಪುನಂಚಿನ ಒಂಜಿ ಎಂಚಿನ ನಮ್ಮ ಹಿರಿಯಕ್ಕಲು ಆಯ್ತಾ ಗಿರಾವಡು ದೀರ್ತೀರ ಅವು ಕಡಿಮೆ ಆವೊಂದುಂಡು ಅಯ್ನತ್ ಅವನ್ ಒರಿಪೋವನ ಕೆಲಸ ಆವಡು ಒಕ್ಕ ನಾಗನ ನಮ್ಮ ಬಹುಶಃ ಆರಾಧನೆ ಮಲ್ಪನ ಉದ್ದೇಶ ಇಂಚಿನ ಬಂಡ ಒಂಜಿ ಸಂತತಿ ಪ್ರಾಪ್ತಿ ರೋಗ ರುಜಿನ ಬರಂದ್ಲೆಕ್ಕ ಚರ್ಮ ರೋಗ ನರ ರೋಗ ಇಂಚಿನ ಬರಂದ್ಲೆಕ್ಕ ನಮ್ಮ ತಡೆಪಂಚಿನ ನಾಗಾರಾಧನೆ ಮಲ್ಪನೆ ಪಂಡೇರು ನೆತ್ತ ಈ ಕುಡುಪು ದೇವಸ್ಥಾನದ ಅತನ ಆರಂಭನು ತುಂಡ ಬಹುಶಃ ಸಂತತಿಗೆ ಬಡದಿ ಆತನೇ ಒಂಜಿ ಮೂಜಿ ತೆತ್ತಿ ಒಂಜಿ ಅಪ್ಪೆ ಪೆದ್ದುನೆ ಪಣ್ಣಗ ಅವು ವಿಶೇಷ ಬಹುಶಃ ಅವೆಲ್ಲ ನಂಗೆ ಗೊತ್ತಿಚ್ಚಿತ್ನಟ ಮೂಜಿ ತೆತ್ತಿನ ಒಂಜಿ ಅಪ್ಪೆ ಪೆದ್ದುದು ಅವೇ ಮೂಜಿ ದೇವರಾದ ಕುಡುಪು ಆತನ ಪನ್ಪುನಂಜಿ ವಿಶೇಷವಾಯಿನ ಸುದ್ದಿನ ನಂಗೆ ನೀ ಕೃಷ್ಣರಾಜ ತಂತ್ರಳು ಹಿರಿಯರಾಯನ ಕೃಷ್ಣರಾಜ ತಂತ್ರಳು ಕೊಡ್ತೀರ ಅಂಚನೆ ಮಸ್ತ್ ವಿಚಾರಗಳು ನಂಗೆ ಗೊತ್ತಿಚ್ಚ ಅಂದ್ರೆ ಅದರ ಪುಸ್ತಕಗಳು ಉಂಡೈಚ ಗೊತ್ತಿಚ್ಚು ನಂಗೆ ಆರು ಪಂಡೇರು ಸುಮಾರು ಶಾಸನಗಳುಲ್ಲ ಬಹುಶಃ ದುಮ್ಮದ ದಿನೊಟ್ಟು ಈ ತುಳು ಅಧ್ಯಯನ ಕೇಂದ್ರ ಎಂಚಿನ ಉಂಡು ತುಳು ಪೀಠ ಎಪ್ಪು ಅತನ ನಮ್ಮ ಉಡಿಯೂರದ ತುಳು ಅಧ್ಯಯನ ಕೇಂದ್ರ ಉಪ್ಪು ಅತನ ಬೆತ್ತ ಬೆತ್ತ ತುಳು ಅಧ್ಯಯನ ಕೇಂದ್ರಗಳು ನಿಮಿತ್ತ ಬರೋದಿಲ್ಲ ಮುಕ್ಕಲು ಪೂರ ನೆತ್ತ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ಪನಂಚಿನ ಅವಶ್ಯಕತೆ ಉಂಡು ಬಂದದು ಪಂದುಲ್ಲಾನೆ ಎಡ್ಡೆ ಕಾರ್ಯಕ್ರಮ ಶ್ರೀ ಕೃಷ್ಣ ತಂತ್ರಿಳು ಅದಿಪ್ಪು ಅತಂಡ ನಮ್ಮ ಮಲ್ಲ ಬಿನ್ನೆರಾದ ಬತ್ತಿನಂಚಿನ ರಾಘವೇಂದ್ರ ರಾವ್ ಆದಿಪ್ಪು ಅವೇ ರೀತಿ ಕಿರಣ್ ಪ್ರಸಾದ್ ರೈಕಲು ಆದಿಪ್ಪು ಮುಗ್ಲು ಪೂರ ಎಡ್ಡೆ ಪಾತಿರನು ಬಂತೇರು ಮತ್ತು ಜನ ಈ ಕಾರ್ಯಕ್ರಮ ಪಾಲ್ಗೊಳ್ಳುದ ನಮ್ಮ ಪುರ ಗೇನ ಪೊಲಪುದ ಪರಪು ಎಗ್ಗೆ 120 ಪನ್ಪುನ ಒಂಜಿ ಕ್ಯಾಪ್ಷನ್ ಈ ಕಾರ್ಯಕ್ರಮ ಆತಂಡ್ರು ಎಗ್ಗೆ ಪನ್ನಗ ನಂಗೆ ಗೊತ್ತು ಒಂಜಿ ಮರಕ್ ಎಗ್ಗೆ ಹೆಚ್ಚ ಬತ್ತನಾತ ಆ ಮರ ಗಟ್ಟಿ ಹಾಕೊಂಡು ಆ ಮರತ ಆಶ್ರಯ ಹೆಚ್ಚಿನಗ್ಲೆ ತಿಕ್ಕೊಂಡು ಅಂಚನೆ ಇನ್ನು ತುಳು ಪೀಠದ ಗೇನದ ಪೊಲಪುದ ಪರಪುಗು ಎಗ್ಗೆ 120 ಬೈದನು ಮರ ಮಸ್ತ್ ಮಲ್ಲ ಆತಂಡ್ರು ನನ್ನ ದುಂಬುಗು ಈ ಮರತ್ ಮಸ್ತ್ ಜನಕ್ಕೆ ಆಶ್ರಯ ತಿಕ್ಕೊಡು ತುಳು ಬಲವೊಂದು ಪೋಡು ತುಳುತ ಅಧ್ಯಯನ ಹೆಚ್ಚಾವಡು ತುಳುತ ಸಂಶೋಧನೆ ಹೆಚ್ಚಾವಡು ಕೃಷ್ಣಾಚಂದ್ರನಕ್ಲಂಚನಕ್ಲು ಅತಂಡ ಬೇತೆ ಬೇತೆ ಗಣ್ಯರು ಬರ್ತದೆ ಬೇತೆ ಬೇತೆ ವಿಚಾರಗಳು ಮೂರು ವಿಚಾರ ವಿನಿಮಯ ಮಲ್ಪುನಂಚಿನ ವ್ಯವಸ್ಥೆ ಆವಡು ಒಂದು ನಲ್ಲ ಈ ಎಕ್ಕೆ ಹೆಚ್ಚ ಒಂದು ಪಾಡು ಮರ ಮಲ್ಲ ಒಂದು ಪಾಡು ಗಟ್ಟಿಯ ಒಂದು ಪಾಡು ಆಯ್ತ ಒಟ್ಟಿಗೂ ನಮ್ಮನ್ನ ತುಳು ಭಾಷೆಗೆ ಪ್ರೀತಿಡು ಏರ್ ಮಾತ ನೆರಳನ್ನು ಆಶ್ರಯಿಸೊಂದು ಬರ್ಪೇರ ಅಧ್ಯಯನ ಮಲ್ಪೇರ ಬರ್ಪೇರ ಅಕ್ಲಿಗೆ ಪೂರ ಈ ಗೇನ ಪೊಲಪುದ ಪರಪು ಪನ್ಪುಣವು ಹೆಚ್ಚು ಆಶ್ರಯನ ಕೊರಡು ತುಳು ಪೀಠದ ಪ್ರತಿ ಕೆಲಸದ ಎಡ್ಡೆ ರೀತಿ ನಡತೊಂದು ಪಾಡು ಪಂದು ಎಂಕಿ ಈ ಅವಕಾಶ ಕೊರನಂಚಿನ ಬಹುಶಃ ಯಾನಿ ಒಂದು ಯೋಗ ಆತನ ಪುಣ್ಯ ನೆನವೆ ಒಂಜಿ ಕುಡುಪುದ ದೇವಸ್ಥಾನದ ಕೃಷ್ಣ ತಂತ್ರಳು ಬರ್ತದೆ ಇಡೀ ದೇವಸ್ಥಾನದ ಇತಿಹಾಸನು ಭಾರಿ ಕೊರ್ಲುಡು ಅಯ್ನು ಓಲೋಳು ಸಾಧ್ಯ ಉಂಡು ಅಲ್ತ ಪೂರ ಬೊಕ್ಕದು ಕಾಣ್ತದೆ ನಮ್ಮ ಎದುರು ಗುದ್ದೀತನಂಚಿನ ಈ ಸಂದರ್ಭಡು ಈ ಗುರಿಕಾರ್ಮೈನ ವಯಸ್ಸು ನಾನಂತ ನಿಕ್ಲದ ಪೂರ ಕಿರಿಯೆ ತಂತ್ರಲಿರ್ದ ಕ್ರಿಯೆ ಅನ್ಲ ಗುರಿಕಾರ್ಮೈನ ವಯಸ್ಸಿನಂಚಿನ ಒಂಜಿ ಮಲ್ಲ ಜವಾಬ್ದಾರಿ ನಿಂಗೆ ಕೊಡ್ದಿತ್ತೇರು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಸಂಬಂಧಪಟ್ಟನಂಚಿನ ಮಾಧವರಾದಿಪ್ಪು ಅತನ ಪ್ರಸಾದಂಚನಾದಿಪ್ಪು ಅತನ ಪ್ರಿನ್ಸಿಪಾಲ್ ರಾದಿಪ್ಪು ಮುಗ್ಲೆ ಪೂರ ಯಾನು ನನ್ನವರ ಸೊಲ್ಮೆನ ಸಂದ ಒಂದು ಈ ಕಾರ್ಯಕ್ರಮ ದುಂಬುಗ್ಲ ಇಂಚನೆ ಎಡ್ಡ ರೀತಿ ಸಾಗೊಂದು ಪಡೆದು ಪೂರಿ ದಾಟ್ಲ ಬುಕ್ಕರ ಸೊಲ್ಮೆನ ಸಂದ ಒಂದೆರಡು ಪಾತ್ರ ನಮಸ್ಕಾರ. ಬಾರಿ ಪೊರ್ಲುಡೆ ಇರೆನ ವಿಚಾರನು ದುಂಬುದೀದು ಲೇಸುನು ಪೊರ್ಲು ಮಲ್ತಿನ ಇರೆಗು ಸೊಲ್ಮೆಲು ಕಾರ್ಯಕ್ರಮದ ಮುಗಿತಲದ ಪಜ್ಜೆರು ನಮವುಲ್ಲ ಇನಿತ ನಮ್ಮ ವೆಬಿನಾರ್ ಕುಡುಪು ಉದಿಪು ಬುಲೆಚ್ಚಿಲ್ದ ಮಿತ್ತುಂಜಿ ಬಲ್ಪು ಲೇಸದ ಗುರ್ಕಾರ್ಮೆದ ಮಣ್ಣೆಟ್ಟಿತ್ತದು ಅಮೂಲ್ಯವಾಯಿನ ಪೊರ್ತುನು ನಮಕಾದು ಮೀಸಲು ದಿಡಿನಂಚಿನ ಡಾಕ್ಟರ್ ಉಮ್ಮಪ್ಪ ಪೂಜಾರಿ ಸರ್ ಈರೆಗು ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತಂದುಲ್ಲ ಗೇನದ ಪೊಲಬು ಕೊರ್ನ ಕುಡುಪು ದೇವಸ್ಥಾನದ ತಂತ್ರಿಲು ಬುಕ್ಕ ವಾಸ್ತುಶಿಲ್ಪಿಲಾದಿಪ್ಪುನ ಶ್ರೀ ಕೃಷ್ಣರಾಜ ತಂತ್ರಿಲು ಈರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತಂದುಲ್ಲ ಅಂಚನೆ ಇನಿತ ಮಾನಾದಿಗಿದ ಬಿನ್ನೆರಾಯಿನ ಶ್ರೀ ಕಿರಣ್ ಪ್ರಸಾದ್ ರೈ ಸರ್ ಈರೆಗ್ಲ ಎಡ್ಡೆಪ್ಪುನು ಬಯಕೊಂದುಲ್ಲ.
ಅಂಚನೆ ಮಲ್ಲ ಬಿನ್ನೆರಾದು ಉಡಲ್ ದಿಂಜಿನ ಮದಿಪು ಕೊರ್ನ ಶ್ರೀ ರಾಘವೇಂದ್ರ ರಾವ್ ಸರ್ ಈರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ. ಕಾರ್ಯಕ್ರಮಡು ನಮಕ್ ಏಪಲ ಬೆರಿಸಾಯಾದ್ ಸಾತ್ ಕೊರ್ಪಿನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಕುಡ್ಲದ ಪ್ರಾಂಶುಪಾಲಕರಾಯಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಅಂಚನೆ ತುಳು ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಮುಕ್ಲೆಗ್ ಇರ್ವೇರಿಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ. ಇನಿತ ಕಾರ್ಯಕ್ರಮನು ಪೊರ್ಲುಡೆ ಸಂಯೋಜನೆ ಮಲ್ತಿನಂಚಿನ ಶ್ರೀಮತಿ ವೇದಸ್ಮಿತ ಶ್ರೀ ಪ್ರಸಾದ್ ಅಂಚನ್ ಬೊಕ ಮಾತ ಉಪನ್ಯಾಸಕರಿಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ. ಮೋಕೆದೀದ್ ವೆಬಿನಾರ್ಗ್ ಸೇರ್ದಿನ ಊರ ಪರವೂರ ವಿದ್ವಾಂಸರಿಗ್ ಪಾಸಾಡಿಲಿಗ್ ಸುರೂರ್ತು ಅಕೇರಿ ಮುಟ್ಟ ಕೊಡಿ ತಪ್ಪಂದೆ ತೂವೊಂದಿತ್ತಿನ ಮಾತರಿಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತುಂದು ಇನಿತ ಈ ವೆಬಿನಾರ್ಗ್ ಮುಗಿತಲದ ಚುಕ್ಕು ದೀವೊಂದುಲ್ಲೆ ಯಾನ್ 2ನೇ ವರ್ಷದ ತುಳು ಎಂಎ ವಿದ್ಯಾರ್ಥಿನಿ ಅಕ್ಷತ ಮಾತೆರೆಗ್ಲ ಸೊಲ್ಮೆಲು.